ದೈವೊಳೆಗ್ ಸಾನ ಉಳ್ಳಾಲ್ತಿ ಉಳ್ಳಕ್ಕಳಿಗೆ ಅಂಚನೆ ಪೂರ ಮಾಡ ಬೈದ್ಯರ್ಲಿ ಗರಡಿ ಪಂಡ ಅರ್ಥ. ಈ ಬಳ್ಳಂಚನೆ ಬೇತೇಲ ಪಾಡಲಿಂಚ ಇತ್ತ ನಮ್ಮ ಪಂಡದ ಕೇಳಿ ಜನ ಬಲೆ ಪಾಡಲಿ ಆ ಬಲೆಕ್ಕಲ ಮಸ್ತ್ ಅರ್ಥ ಉಂಡು. ಬೈದ್ಯರು ನುಡಿ ಪಂಡಂಚ ಪಂಡ ಓಲೇ ಓಡ್ಕೊಂಡ 1 ರೂಪಾಯಿ ಕೀಳಿದ ಬಳ್ಳಿ ಅక్కడ ಕೊರ್ನೇನು ಕಣ್ಣು ಹೊತ್ತು ಬರಡು ಅಂಚ ಕೊರ್ನೆ ಪತ್ತ ಬತ್ತದಿಲ್ಲ ಬತ್ತಿ ಬಿಕ್ಕಲ್ಲ ಆಯ್ ಕಮ್ಮಿ ಕೊರಿಯದು ಬನ್ನಿ ಬಲ್ಲಿ ಅಮ್ಮ ರಾಯಜಿಲ್ಲ ಅక్కడ ಆ ನೇಮ್ ಮಾಡೋದು ಬತ್ತಿಕ್ಕ ಎಂಕ್ಲೆ ಸಾಕಿದ ಅಂಚಾದ ಎಂಕ್ಲೆಗ್ ದಿತ್ತ ಪುದರವು ಕೋಟಿ ಚೆನ್ನೈ. ಒಂಜಿ ಎಣ್ಣೆ ಆಪುಣ, ಒಂಜಿ ವೀಲ್ಯ ಆಪುಣ, ಒಂಜಿ ಪಟ್ಟಿ ಆಪುಣ, ಗಡಿ ಪಟ್ಟ ಪಟ್ಟಿ ಆಪುಣ ಅಂದು. ಮಾಯದ ಮದಿಮಾಲ ದೈವಾಂಡ ಜೋಗದ ಮದಿಮಾಯಿ ಮಾನಿ ಇಂದು. ಈ ಭಾಗಡು ಎಂಚ ಪಂಡ ಇಂದು ಮುಕ್ಳು ಹುಟ್ಟುವುದು ಬೈದಿ ನಾವು ಅಕ್ಲು ಜೀವಂತ ಉಪ್ಪುನಗ ಆ ಕೆಲವು ಕಡೆಗೆ ಪೋತೀರು ಅಲ್ಪ ಗರಡಿ ಆತ ನಮ್ಮ ಒಂದು ಕಟ್ಟ ನಮ್ಮ ಅಂಚ ಅಜಿಪತ್ತಾಜಿ ಗರಡಿ 33 ತಾವು ಒಂದು ಅರ್ಥ. ಬೈದಿರ್ಲೇಡು ಪದ್ನಾಜಿ ಕಟ್ಲಿರದ ಮೀರ್ದು ಕಟ್ಲೆ ಉಂಡು. ದಯಪಂಡ ಇನಿತ ನೆಟ್ ಯಾನ್ ತೀ ಪ್ರಕಾರ 170 ನಮ್ಮದ ಆರಾಧನೆ ಉಂಟು. ತುಳುನಾಡಿಗೆ ಆ ದೈವಳೆ ಕೇಂಡಲ್ಲ ದೇವರಿಯರಿಗೆ ಕೇಂಡ ಬೆರ್ಮೇರು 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 ಬುಡಂದ ಬುಡ್ದು ನಮ್ಮ ಒಂದು ಪೆಲ್ಲೆಜ್ಜಿ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲ ದೈವೋ ಬ್ರಹ್ಮ. ನಮಸ್ಕಾರ. ಪಂಚವರ್ಣದ ಪುಂಚದ ನಾಗನಡಿತ ಈ ತುಳುವ ಮಣ್ಣಿಡು ದೇವರಿಗೆ ದೇವಸ್ಥಾನ, ದೈವಳಿಗೆ ದೈವಸ್ಥಾನ, ನಾಗಗ್ ನಾಗಬನ ಇಂಚನೆ ಬೇತೆ ಬೇತೆ ರೀತಿಯ ಆರಾಧನೆ ಉಂಡು. ಅವೇ ಪ್ರಕಾರವಾದ ತುಳುನಾಡು ಪುಟ್ಟನಂಚಿತ್ನ ವೀರ ಪುರುಷರ್ನಕ್ಕೆಲ್ಲ ದೈವತ್ವವನ್ನು ಪಡೆತು ಅಕ್ಕಲ ಆರಾಧನೆ ಮಲ್ತೋ ಬತ್ತಿಂಚಿತ್ನ ಧರ್ಮ ನಮ್ಮ ತುಳುವೇರಣ. ಐಟ್ಲ ವಿಶೇಷವಾದ ಸತ್ಯಡು ನಡತಂಡ ತಿಗಲೆಡೆ ಸಾದಿನ ಕೊರುವ ಸತ್ಯ ತತ್ತನಂದಿತ್ತಿಂದ ಸುರಿಯಡೆ ಸಾದಿನ ತೋಜಾವ ಪಂಡಿನ ಅಮರ ಬೊಳ್ಳಿಲು ವೀರಕೋಟಿ ಚೆನ್ನೇರು ಪುಟ್ಟನಂಚಿತ್ನ ಪುಣ್ಯದ ಭೂಮಿ. ಇನ್ನಿತ ದಿನ ವಿಶೇಷವಾದ ವೀರ ಕೋಟಿ ಚೆನ್ನೇರ್ನ ಅಕ್ಲ ಜೀವನ ಚರಿತ್ರೆ ಅಂಚನೆ ಅಕ್ಲೆಗೆ ಸಂಬಂಧಪಟ್ಟಿಂಚಿತ್ನ ಕಟ್ಟುಕಟ್ಲೆದ ಬಗ್ಗೆ ಇನಿ ನಮ್ಮ ತೆರೆಯರೋಲ್ಲ. ಅಂಚಾದ ಇನಿ ನಮ್ಮೊಟ್ಟಿಗೂ ಅಗತ್ತಾಡಿ ದೋಲ ಬರ್ಕೆದ ಶೈಲು ಬಿರುವ ಮೆರುಳ್ಳೆರು ಮೆರೆಗೆ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಸ್ವಾಗತನ ಕೊರ್ಕ. ಅಣ್ಣ, ಈ ಕಾರ್ಯಕ್ರಮಕ್ಕೆ ನಮಸ್ಕಾರ. ಇನಿ ನಮ್ಮೊಟ್ಟಿಗೆ ಇಪ್ಪುನಾರು ಅಗತ್ತಾಡಿ ದೋಲ ಬರ್ಕೆದ ಶೈಲು ಬಿರುವೆರು ಮೇರು ಕೋಟಿ ಚೆನ್ನೈಯರ್ನ ಚಾಕ್ರಿ ಮಲ್ತೊಂದು ಕೋಟಿ ಚೆನ್ನೈಯರ್ನ ಗರಡಿಲೆಡು ಮಾತ ಆ ಪೋದು ದೈವಳಿನ ಚಾಕ್ರಿ ಮಲ್ಪನಂಚಿತ್ನ ವ್ಯಕ್ತಿ. ಅಂಚಾದ ಮೇರು ಇನಿ ನಮಕ್ ಸಾರ ಬಗೆಟ್ ದೈವಳಿನ ವಿಚಾರದ ಬಗ್ಗೆ ತೆರಿಪಾದು ಕೊರ್ರ ಉಳ್ಳೇರು. ಅಣ್ಣ, ವಿಶೇಷವಾದ ಬೈದೇರ್ಲೆನ ಕಟ್ಲೆ ಅತೆ ಬೇತೆ ದೈವದ ಕಟ್ಲೆಗ್ಲ ಬೈದೇರ್ಲೆನ ಕಟ್ಲೆಗ್ಲ ಮಸ್ತ್ ವ್ಯತ್ಯಾಸಲು ಉಳ್ಳ. ಇತ್ತೆ ದೇವರಿಗೆ ಪೂರ ದೇವಸ್ಥಾನ, ದೈವಳಿಗೆ ದೇವಸ್ಥಾನ ಅಂದಾಂಡ ಬೈದೇರ್ಲೆಗೆ ಮಾತ ಗರಡಿ ಎಂದು ಲೆಕ್ಕ. ಈ ಗರಡಿತ ವಿಚಾರ ಅತನ ದೈ ಗರಡಿ ಡಾಪ್ನಂಚಿನ ಕಟ್ಟು ಕಟ್ಲೆ ನೆತ್ತ ಬಗ್ಗೆ ತೆರಿಪಾದು ಕೊರ್ಲೆ. ಇತ್ತೆ ನಮ್ಮ ದೈವಸ್ಥಾನ, ದೇವಸ್ಥಾನ, ಗರಡಿ, ಆಲಡೆ ಇಂಚಿನ ಪೂರ್ವ ಒಂಜಿ ಕಟ್ಲೆ ಉಂಡು. ಅಂಡ ದೈವೊಳೆಗ್ ಸಾನ ಉಳ್ಳಾಲ್ತಿ ಉಳ್ಳಕ್ಕಳಿಗೆ ಅಂಚಿನ ಪೂರ ಮಾಡ ಬೈದ್ಯರ್ಲಿ ಗರಡಿ ಪಂಡ ಅರ್ಥ. ಈ ಗರಡಿ ಪಂಡ ನಮ್ಮ ಪೂರ್ವಡ್ ತೂಂಡ ಒಂದು ಪೂರ ಒಂಜಿ ರೀತಿ ಒಂಜಿ ಗರಡಿ ಕುಸ್ತಿ ಆರ ಒಂದು ಒಂಜಿ ಐನ ಕಲ್ಪವನ ಒಂಜಿ ಒಂಜಿ ವ್ಯವಸ್ಥೆ ಒಂದು. ಇತ್ತೆ ನಮ್ಮ ಜಿಮ್ ಪನ್ಪದಲೆ ಗೋದ ಜಿಮ್ ಪನ್ಪ ನಮ್ಮ ಆ ಹೂ ನಮ್ಮ ಗರಡಿ ಕಲ್ಪವನ ಆ ವಿದ್ಯೆ ಕಲ್ಪವನ ಒಂಜಿ ಒಂಜಿ ಜಾಗವು ಇತ್ತಂಡ ಅವು ಇನಿಕನಾಗ ಈ ಬೈದ್ಯರ್ಲೆನ ಕಾಲಾಂತರದ ಬುಕ್ಕ ಅಕಲ ಆರಾಧನಾ ಸ್ಥಳ ಅದು ಉಂಟು. ಇತ್ತ ಐಟ್ ದಾದ ಪಂಡ ಬೈದ್ಯರ್ಲೆ ನಮ್ಮ ಇತ್ತೆ ಪದ್ನಾಜಿ ಕಟ್ಲೆ ಅನ್ಪ ದೈವೊಳೆಡ್ ಬೈದ್ಯರ್ಲೆಡ್ ಪದ್ನಾಜಿ ಕಟ್ಲಿರದ ಮೀರ್ದು ಕಟ್ಲೆ ಉಂಡು. ದಯಪಂಡ ಇನಿತ ನೆಟ್ ಯಾನ್ ತೀ ಪ್ರಕಾರ 170 ನಮ್ಮದ ಆರಾಧನೆ ಉಂಟು. ಬೈದ್ಯರ ಎಲ್ಮ ನಮ್ಮದ ಆರಾಧನೆ ಬೈದ್ಯರ್ಲೆನ ಒಂಜಿ ನೇಮುಡಿ ಉಂಡು. ಅವು ದಯಪಂಡ ಮೂಡೈ ಪಡ್ಡೈ ತಿನ್ಕೈ ಬಡ್ಕಾಯಿ ನಾಲ್ ರೀತಿದ ನಮ್ಮ ವ್ಯವಸ್ಥೆ ಉಂಡು ನಮ್ಮ ಉಂಡು. ಐಟ್ ನಮ್ಮಂಚಿ ಪೂ ನಮ್ಮ ನಮ್ಮಂಚಿ ಪನ್ಪಂಡ ಈ ನೇತ್ರಾವತಿ ಗರಡಿ ಕಟ್ಲೆ ಅನ್ಪ ಪಂಡ ನೇತ್ರ ಸುತ್ತ ಉಳಾಡಿ ವಾವು ಪೂರ ಗರಡಿ ಉಂಡ ಅಯ್ಯೋ ನೇತ್ರಾವತಿ ಗರಡಿ ಕಟ್ಲೆ ಅಂದ ಪಂಜ ಎನ್ಮೂರ ದೇವು ಬಲ್ಲಾಲೆ ಮಂತಿ ಕಟ್ಟು ನೇತ್ರಾವತಿ ಗರಡಿ ಕಟ್ಲೆ ಎನ್ಮೂರ ಕಟ್ಲೆ ಅನ್ಪ ನಮ್ಮ ಐಕ ಆ ಕಟ್ಲೆ ನಮ್ಮ ಅವೇ ನಮ್ಮ ಕಾರ್ಕಳ, ಬೆದ್ರ, ಉಡುಪಿ ಆ ಸೈಡ್ ಪೋಂಡ ಅವು ಬೇತಿ ರೀತಿ ಕಟ್ಲೆ. ದಯಪಂಡ ಒಂಜಿ ಹುಟ್ಟು ಒಂಜಿ ಕಟ್ಟು. ಹುಟ್ಟು ಪನ್ಪುನ ಪವಿತ್ರ, ಕಟ್ಟು ಪನ್ಪುನಾಗ್ಲೆ ತಿತ್ತಿಗೆ ಬೈದಿಯಲ್ಲ. ಹುಟ್ಟು ಆಯ್ನ ಹುಟ್ಟು ಬದಲಾವಣೆ ಮನ್ಪ ನಮ್ಗೆ ಕಾಪುಜಿ ಅಂಡ ಕಟ್ಟಿಡು ಬದಲಾವಣೆ ಅವನು ಪೋಪುಂಡು ನಮಕ್ ಕಟ್ಟು ಕಟ್ಟಲೆಡು ಬದಲಾವಣೆ ಪೋಪುಂಡು. ಇತ್ತೆ ಎಂಚ ಪಂಡ ನಮ್ಮ ಉಡುಪಿ ಕುಡ್ಲದ ಮಗ್ಗಿಲ್ ಎಂಚ ಪಂಡ ಅಕ್ಲು ಅಲ್ಪ ಬೈದೇರ್ಲು ಪಂಡ ಮೀಸೆ ಕಟ್ಟದು ಸುರಿಯ ಪತ್ತು ಗರಡಿ ಜಪ್ಪುಂಡು. ದಾಯ ಪಂಡ ಅಕ್ಲು ಆ ಅಂಚಿದ ಗರಡಿ ಇಂಚ ಪಂಡ ಒಂಜಿ ನಮ್ಮ ನಂಬಿಕೆ ಕಾಯ ಬುಡ್ದು ಮಾಯ ಸೇರಿ ಬುಕ್ಕ ಆಯ್ನ ಅಂಚಿನ ಗರಡಿ ಇಂದವು. ಓ ನಮ್ಮ ಉಡುಪಿ ಮರ್ಗಿಲ್, ಕಾರ್ಕಳ, ಬೆದ್ರ ಅಂಚಿದ ಮರ್ಗಿಲ್ ಎಂಚ ಪಂಡ ಕಾಯ ಬುಡ್ದು ಮಾಯ ಸೇರಿ ಬುಕ್ಕ ಅಕಲ್ನ ಆ ಕಾರ್ಯಕ್ಕೆ ತೋಜಾದ ಮಂಚಿನ ಅಂಚಿನ ಗರಡಿ ಅರ್ಥ. ಅವೇ ನಮ್ಮ ನೇತ್ರಾತಿ ಗರಡಿ ಕಟ್ಲೆ ಪಣ್ಣಗ ನಮ್ಮ ಈ ನೇತ್ರ ಸುತ್ತ ಉಳಾಡಿ ಪಂಚಿನ ಒಂದು ಪಂಡ ನಮ್ಮ ಸುಳ್ಯ ಕಡಬ ಪುತ್ತೂರು ಈ ಭಾಗದ ಎಂಚ ಪಂಡ ಇಂದು ಮುಕ್ಳು ಹುಟ್ಟುವುದು ಬೈದೆ ನಾವು ಅಕಲು ಜೀವಂತ ಉಪ್ಪುನಗ ಆ ಕೆಲವು ಕಡೆಗೆ ಪೋತೀರು ಅಲ್ಪ ಗರಡಿ ಆತ ನಮ್ಮ ಒಂದು ಕಟ್ಲೆ ನಮ್ಮ ಅಂಚೆ ಅಜಿಪತ್ತಾಜಿ ಗರಡಿ 30 ಮುಜಿ ತಾವು ಅಂತ ಅರ್ಥ. ಈ ಮುಲ್ಪ ಇಂಚನ ಪಂಡ ನಮ್ಮ ಜೋಕುರ್ದು ಬತ್ತನ ಅಕಲ ಬಾಲ್ಯ ಬತ್ತ ಬತ್ತನ ಯೌವನ ಮುಪ್ಪು ಮುಟ್ಟ ಮುಪ್ಪು ಪಂಡ ಅಕಲ ಸಾವು ಮುಟ್ಟ ಒಂದು ಕಟ್ಲೆ ನಮ್ಮ ತೋಜವನ ನೇ ಮಾಡು ತುಲೆ ಒಂಜಿ ದಟ್ಟ ಅಂಚ ಪಂಡ ಅಕಲ ಜೋಕುಲು ಅದಿಪ್ಪುನ ಅಕಲ ಗರಡಿ ಜಪ್ಪನ ಸ್ಟೈಲ್ ಅಪ್ಪ ಮೀಸೆ ಕಟ್ಟೆ ಹೆಚ್ಚು ಒಂಜಿ ಬಿರ್ದಿರು ಜಪ್ಪುನು ಐದು ಬುಕ್ಕ ಅಕ್ಲು ಮೀಸೆ ಕಟ್ಟುನು ಅಪ್ಪಗ ಯೌವನ ಬತ್ತೇರು ಅಕ್ಲು ಅಪ್ಪಗ ಇಂಚ ಪಂಡ ಅಂಕ್ಲ ಇಂಕ್ಲ ಇಂಚ ಕ್ರಮ ಉಂಡು ಇಂಚ ಪಂಡ ಅಕ್ಲು ಗರಡಿ ಜಪ್ಪುನ ಜವಣೇರು ಅಕ್ಲೆ ಸಾತಿ ಜಾವಡ್ತದೆ ಸಮ್ಮನೆಲ್ಲ ಸಾತಿ ಜಾವಡು ಆ ಒಂದು ಕಟ್ಲೆ ಎಂಚ ಪಂಡ ಎಂಕ್ಲ ಗರಡಿದ ಪೂಜಾರಿನಕ್ಲು ಎಂಕ್ಲು ಮಾನ್ಯಕ್ಲು ಬುಕ್ಕ ಗರಡಿದ ಏರು ಚಕ ಚಕರಿ ಮನ್ಪುನ ಉಳ್ಳೇರು ಎಂಕ್ಲು ಪೂರ ಕೈ ಕಾಯಿ ಪಾತ್ರ ಬೆರಿ ಬೆರಿ ಅಕ್ಲೆಗ್ ಮೋನೆ ಬಾರ್ದು ಇದೇ ಬೆರಿ ಬಾರ್ದು ಹಿಂಗೆ ಜಪ್ಪುಡು ಅಡ್ಡ ಅಡ್ಡ ಅಣ್ಣ ಎಂಕ್ಲೆ ಸಾತಿ ಜಾವಣ ಅಕ್ಲೆಗೆ ಅಕ್ಲೆ ಎಂಕ್ಲೆ ಎದುರು ನಿಲ್ತು ಬರ್ಪೇರು ಇಂದು ಬತ್ತಿನ ಕೈ ಕಟ್ಲೆ ಎಂಚ ಪಂಡ ಒಂದು ಗರಡಿ ಜತ್ತದು ಇಂದು ನಮ್ಮ ಲೋವೆ ಕಂಬ ಉಂಟುದಲೆ ನಮ್ಮ ರಂಗಸ್ಥಳ ಅಡೆ ಮುಟ್ಟೆ ಇಂಗ್ಲಿ ಅಡೆಗೆ ಮುಟ್ಟಾಕ್ಲಿ ಸಾಧ್ಯ ಜವಳು ಒಂಜಿ ಕಟ್ಲೆ ಎಂಚ ಪಂಡ ಅಕ್ಲು ಜವಲ್ ಬಾಲ್ಯರ್ದು ಯೌವನ ಬತ್ತೇರು ಅಪಗ ಈ ಸಮ್ಮಲೆ ನಮ್ಮಿಡ ಎಂಚ ಪಂಡ ಈ ಹಳ್ಳಿ ಕಟ್ಟಡ ಎಂಚ ಪಂಡ ಸಮ್ಮಲೆ ಗುರು ಅಂತ ಅರ್ಥ ಸಮ್ಮಲೆನೇ ಗುರು ಅಂಚ ಸಮ್ಮಲೆಕ ಹಿಂಗೆ ಸಾಧ್ಯ ಜವಳು ಅಂತ ದಯಪಂಡ ನೀವು ಒಂದು ಕಟ್ಲೆ ಅಂದೊಂದು ಅಂಚ ಐದು ಬುಕ್ಕ ಮೀಸೆ ಕಟ್ಟದ ಆಂಡ್ ಅದಕ್ಕ ಸೂರ್ಯ ಕೊರ್ಪುನ ಕ್ರಮ ದಯಪಂಡ ಯೌವನ ಬತ್ತೀಕ ಸೂರ್ಯ ಕೊರ್ಪು ನಮ್ಮ ಯಪ್ಪಲ ಬಾಲ್ಯದ ಸೂರ್ಯ ಕೊರಿ ಇರ್ಜಿ ನಮ್ಮ ಅವಾಗ ಎಂಕಲ್ ಈ ಬೈದ್ಯ ಚಕ್ರದ ಮಾನ್ಯ ಅಕ್ಲು ಇರತ್ತ ಎಂಕಲ್ ಬೋದು ಅಕಲೆಗ್ ಗಾಡಿಯ ಸೂರ್ಯ ಕೊರಡು ಐದು ಬುಕ್ಕ ಕಟ್ಲೆ ಶುರು ಆಪಿನಿ ಬುಕ್ಕ ಕಟ್ಲೆ ಎಂಚ ಪಂಡ ರಂಗಸ್ಥಳ ಪೋಪಿನಿ ಸೂರ್ಯನಲಕ್ಕೆ ಆಪುಂಡು ಐಕ ಗಡಿ ಸಾದ ಗುಬ್ಬು ಗುಬ್ಬು ಎರண்டு ಐದು ಬುಕ್ಕ ದೇವಿ ಬೈತಿನ ನಡ ನಡೆ ನಡಪು ಪಣಿರ ಉಂಡು ಐದು ಬುಕ್ಕ ಬುದ್ಧಿಯಂತನ ಬೀರಾವಡು ಐದು ಬುಕ್ಕ ಇರೆಗ್ ಎಡೆ ಎಡೆಕಟ್ಟು ಸಂದಾಯ ಅನ್ಪುಣ ಅಲ್ಲ ನಮ್ಮಂಚಿ ಚೆಂಡು ಪಾಡನು ಅನ್ಪೇರು ಚೆಂಡು ಪಾಡೋಣ ಅಂಚಿ ನಮ್ಮ ಮುಟ್ಪ ಪಾಡ ನಮ್ಮ ಉಡುಪಿ ಸೈಡ್ ಕಾರ್ಲಾಂಚಿ ಪಂಡ ಎಡೆಕಟ್ಟು ಸಂದಾಯ ಮಂತವನು ಅನ್ಪೇರು ಐದು ಬುಕ್ಕ ನಮ್ಮ ಎಡೆಕಟ್ಟ ಆಪುಂಡು ಎಡೆಕಟ್ಟ ಆಯಿ ಬುಕ್ಕ ಮುಕ್ಕಲ್ನ ಕಠಿಣೆ ಮಾಡು ಅಕ್ಲನ ಎಡೆಕಟ್ಟ ಆಪುಂಡು ಐದು ಬುಕ್ಕ ಪಟ್ಟಾವು ಜಪ್ಪನ ಅಲ್ಲ ಒಂಜಿ ಬೀರ ಪಂಡದ ವಶ ವಸಾಯ ಮಂತವನ್ನು ಬುಕ್ಕ ಪಂಡ ಅಕಲ ಇಡೀ ಚರಿತ್ರೆಯನ್ನು ಪಟ್ಟಾವು ಜತ್ತಲೆ ಪಂಡ ನೀ ಕೆಂದಿಪ್ಪರ್ ಕೆಲವು ದೈವನೆ ಉಂಟುಲೆ ಅಕಲ ಬೀರ ಪಣ್ಣಾಗ ಭೂಮಿಗೆ ನೀರು ತಲಿಪುನ ಒಂಜಿ ಕಟ್ಲೆ ಉಂಟುಲೆ ಆ ಐಕ್ ಪಟ್ಟಾವು ಜಾಪುನ ಒಂದು ಪೇರು ಆ ಒಂಜಿ ಕಟ್ಲೆ ಆರುಂಡು ಐಡ್ದ ಬುಕ್ಕ ಒಂದು ಈರೆಗ್ ರಂಗಸ್ಥಳ ಬುಡುಪುನ ಕ್ರಮ ಒಂಜುಂಡು ರಂಗಸ್ಥಳ ಬುಡ್ದು ಚಾವಡಿ ಅಥವಾ ಕೆಲವು ಕಡೆ ಇಲ್ಲದ ಪೇರು ಬರ್ಪೇರು ಕೆಲವು ಚಾವಡಿ ಪೇರು ಬರಿಯಾರುಂಡು ಕೆಲವು ಕಡೆ ಗರಡಿ ಪೇರು ಬರಿಯಾರುಂಡು ಇಂಚ ಈ ನಮ್ಮ ಕಟ್ಲೆ ಉಂಡು ಅದಕ್ಕೆ ಬತ್ತು ರಂಗಸ್ಥಳ ನಮ್ಮ ಗರಡಿದ ಎದುರು ಬತ್ತದು ಗರಡಿಗೆ ಮೋನೆ ಪಾಡ್ದು ಗರಡಿಗೆ ಸಾರಿ ಗರಡಿಗೆ ಬೆರಿ ಪಾಡ್ದು ಸೂರ್ಯಗೆ ಮೋನೆ ಪಾಡ್ದು ಅಕ್ಲು ನುಡಿಕಟ್ಟು ಮಣಿಯಾರುಂಡು ಹಂಗೆ ನಂಗೆ ಪ್ರಸಾದ ಅನ್ಪುನ ಅವು ಆನಿತ್ತು ಅದಕ್ಕೆ ಉಳಾಯ ಪೋದು ಗರಿಯಾಡ ಪೋದು ಉಳಾಯ ಪೋದು ಸೂರ್ಯ ಗರಿಯಾಗ ಸೂರ್ಯ ಊಡ್ದು ಅಕ್ಲು ಪಿರಿ ಪಿರಿಪುಣ ಕ್ರಮ ಉಂಡು ಈ ರೀತಿಯ ಕಟ್ಲೆ ಒಂದು ನೆಟ್ಟು ಪ್ರಾದೇಶಿಕ ಭಿನ್ನತೆ ಉಂಡು ನೆಟ್ಟುಂಡು ಅಂತ ಏನು ಪನ್ಲೆಕ್ಕನೆ ಕೆಲವು ಕಟ್ಟೆ ಎಂಚ ಪಂಡ ನಮ್ಮ ಈ ಮರ್ಗಿಲ್ಡ ಎಂಚ ಪಂಡ ಈ ಮಾಯಂದ ಮಾನಿ ಬಾಳೆ ದಯಪಂಡ ಮಾಯಂದ ಮಾನಿ ಬಾಳೆ ನಮಗೆ ಗೊತ್ತು ನಂಗೆ ಸ್ವಂತ ತಂಗಡಿ ಎತ್ತಾರೆ ಒಂಜಿ ಭಾವನಾತ್ಮಕ ತಂಗಡಿ ಅಕ್ಲ ತಂಗಡಿ ಬಂಡದು ಅಕ್ಲ ಒಂಜಿ ಅಲ್ಲೇನು ಒತ್ತೊಂದು ನೀ ಈ ನೆಟ್ ನಮ್ಮ ಎಂಚ ಪಂಡ ನೇಮೋಡು ಎಂಚ ಪಂಡ ಈ ಕ್ರಮ ಕಟ್ಲೇಡು ಮಧ್ಯಾಹ್ನದ ಮಧ್ಯರಾತ್ರಿ ಪೊರ್ತುದು ಸೂರ್ಯ ಕೊರಿ ಬುಕ್ಕ ಮಾಯಂದ ಜಪ್ಪುನು ಪಳೆಯಲ್ಲ ಪೋದು ಎದ್ಕೊಂಡಿರಂಡು ಅಲ್ಲೇನು ಅಲ್ಲಿ ಮಾಯಂದ ಮಾನಿ ಬಾಳೆ ಪಂಡ ಅಲ್ಲಿ ಪದ್ನಾಜಿ ಕರಿಯನ್ನ ಅಮ್ಮೆ ತಕ್ಕ ಪೊಣ್ಣು ಅಂತ ಅರ್ಥ ಅಲೆಗ್ ಇಂದು ಅಲ್ ಇಂದು ಪೆದ್ಮಿದಿ ಪೊಣ್ಣು ಆಲ ಅಲ್ಪ ಬೂರಿಯರುಂಡು ಒಂಜಿ ಕಟ್ಲೆ ಉಂಡು ದಯಂಡ ಈಗ ಅಲೆಗ್ ಆ ರೀತಿ ಒಂಜಿ ಅಲ್ಲಿಗೆ ಆರೋಗ್ಯ ಇಪ್ಪುಜಿ ದಯಪಂಡ ಇಲ್ಲಿ ಪೆದ್ನಾತೆ ಆ ಒಂಜಿ ಕಟ್ಲೆ ತೋಜಾಂಡು ಅಲ್ಪ ಬೂರ್ನ ಕಟ್ಲೆ ಉಂಡು ಆಂಡ ಅಂದು ಕಟ್ಲೆ ನಮ್ಮ ಉಡುಪಿ ಮಗ ಗಿಳ್ಳಿಜ್ಜಿ ಕಾರ್ಯ ಮಗಡೆ ಅಲ್ಲ ಬೂರ್ನ ಕಟ್ಲೆ ಇಜ್ಜಿ ಅಲ್ಪ ಬೂರ್ನಾಗ ಅಕ್ಲ ಪಳೆಯರ್ಲು ಕೋಡಿ ಚೆನ್ನೈಯರ್ ಬರ್ತದೆ ಅಲ್ಲಿಗೆ ಅಕ್ಲೆ ಬೇರಿ ಕೊರಿಯರುಂಡು ಅಂಚಿಂಚಿದ್ದು ಅಕ್ಲೆ ಭುಜ ಕೊರ್ಪುಂಡು ಅಲ್ಲಿಗೆ ಇನ್ನೊಂಜಿ ಕಟ್ಲೆ ಉಂಡು ಅವು ಇಜ್ಜ ಅಂಚ ಅಲ್ಪೆಂಚ ಬಣ್ಣ ಮಧ್ಯರಾತ್ರಿ ಜತ್ತಂಡ ಅಲ್ಪೆಂಚ ಬಣ್ಣ ಪೂರ ನೇಮ ಆದ್ ಮನದನ್ನೇ ಕಾಣಿಡೋಕೆ ಶುರು ಆಪಿನಿ ಮಾಯಂದಾಲ್ ನೇಮ ಅಲ್ಲಿ ಬೇಟಿ ಇಜ್ಜಿ ಬೈದೇರ್ಲೆಗೆ ಬೇಟಿ ಇಜ್ಜಿ ಅక్కడ ಈ ರೀತಿಯ ಕಟ್ಲೆ ಉಂಟಲ್ಲ ಸಾಮಾನ್ಯವಾದ ಮಾಯಂದಾಲ್ ಮಾತ್ರ ಗರಡ್ಲು ಉಂಡು ಒಂಜಿ ಕೆಲವೊಂಜಿ ಗರಡು ಬಂಡ ನಮ್ಮ ನೌಂಡ ಮಾರಡಿ ಗರಡು ಅಲ್ಪ ಇಜ್ಜಿ ಅಲ್ಪ ಕಲ್ಲ ಬೆರ್ಮೇರು ಇಪ್ಪ ಹೋಜು ಅಲ್ಪ ಒಂಜಿ ಮಾಯಂದ ಮಾನಿ ಬಾಲ ಇಜ್ಜಿ ಒಂಜಿ ರಡ್ಡು ಗರಡಿ ಅಂಚೆ ಪೇತಾಜಿ ಅಂಚೋಲ ಇಪ್ಪುಡು ಪೇತ ನಕ್ಕದಿಲ್ಲಡು ಬರ್ಕದಿಲ್ಲಡು ಉಂಡು ಅಲ್ಪ ಒಂಜಿ ಕೈತಲ ಗರಡಿ ಉಂಡು ಆ ಇಲ್ಲಡು ಇಜ್ಜಿ ದಯಪಣ ಅಕ್ಲು ಅಮೆತ್ತ ದಿನಟ್ಟು ಆ ಮಣ್ಣಿಗೆ ಬೈದಾಗ ಆಮೇಲೆ ಉಪವಾಸ ದಿನಟ್ಟು ಪಾಸ ದಿನಟ್ಟು ಆ ಊರಿಗೆ ಬೈದರಿಗೆ ಅಂಬಲೆಗ್ ಅಂಬಲ್ ಪಾಸ ಅಂಬಲೆಗ್ ಬಾಪುಜಿ ಅಂಬಲ್ ಪೆದ್ಮಿದಿ ಪೊಣ್ಣು ಅಂಬಲೆಗ್ ಬಂಜಿದಲ್ಲ ಕೋರಡತ್ತ ಐಕ್ ಬೋಡ ಅಲ್ಪ ಬರ್ಕದಿಲ್ಲ ಬೋದು ಕುಲ್ಲಿಯಲ್ಲ ಅಂಚ ಅಲ್ಪದ ಕೈತಲ ಗರಡು ಮಾಯಂದ ಮಾನಿ ಬಾಲೆ ಇಜ್ಜಿ ಈ ನೇಮದ ಕಟ್ಲೆ ಬೊಕ್ಕ ಎಂಚ ಪಂಡ ಈ ಬೈದ್ಯರ್ಲಿನ ಮಾನಿಡ್ಲಂಚನೆ ಎಂಚ ಪಂಡ ನಮ್ಮಲ್ಪ ಮೂವೀರ್ ಬೈದ್ಯರ್ಲಿನ ಮಾನಿಲು ಮೂವೀರ್ ಅವೇ ಈರೆಗ್ ನಮ್ಮ ಅವೇ ನೇತ್ರಾತಿ ಗರಡಿ ಕಟ್ಲೆ ಕಡತ್ತಿಲ್ಲ ಅಲ್ಪ ಇರುವೇರು ಕೆಲವೊಂಜಿ ಉಂಡು ಇತ್ತ ನಮ್ಮ ಕಾರ್ಕಳ ಬೇದ ಕೆಲವೊಂಜಿ ಗರಡಿಡ್ ಅಂಚ ಕಟ್ಲೆ ಉಂಡು ಇತ್ತ ನಮ್ಮ ಪಾಡಿ ಮೂಜು ಗರಡಿ ಮೂಜು ಜನ ಮಾನಿಲಕ್ಲ ಅಲ್ಪ ಅಲ್ಪ ಅಂಚ ಆ ರೀತಿ ಕಟ್ಲೆ ಅಲ್ಪ ಅಂಚ ಪಂಡ ಅಲ್ಪ ಎಡೆಕಟ್ಲೆ ಅಂಚನೆ ನಮ್ಮ ಮುಲ್ಪ ನಮ್ಮ ಮೂವೀರು ಬೈದ್ಯರ್ನ ಎಡೆಕಟ್ಟು ಅಲ್ಪ ಎಡೆಕಟ್ಟೆ ಎಡೆ ಜನಕ್ಕೆ ಆ ಸೈಡ್ ಮರ್ಗೇಳಿ ವ್ಯತ್ಯಾಸ ಇತ್ತೆ ಎಂಚ ಪಂಡ ನಮ್ಮಿಡು ಕೋಟಿ ಚೆನ್ನೆ ಪೂಜೆ ಮನೆ ನಮ್ಮಿಡು ದಾಯ ಪಂಡ ತುಲೆ ಪೂರ್ವಾಶ್ರಮ ಬುಕ್ಕ ಅಪರಾಶ್ರಮ ರಡ್ಡು ಪುದಾರ್ ನಮ್ಮಿಡು ಉಂಟು ಸ್ವಾಮಿ ಇಲ್ಲ ಅಕ್ಲೆ ಪೂರ್ವಾಶ್ರಮ ಒಂಜಿ ಪುದಾರ್ ಇಪ್ಪುಂಡು ಅಪರಾಶ್ರಮ ಒಂಜಿ ಪುದಾರ್ ಇಪ್ಪುಂಡು ಅಕ್ಲೆಗೆ ಪೂರ್ವಶ ಪುದಾರ್ ಪನೆ ಅಕ್ಲೆ ಅಕ್ಲೆ ಅಪರಾಶ್ರಮ ಇತ್ತ ಎಂಚ ಪುದಾರ್ ಉಂಟು ಅವೇ ಪುದಾರ್ ಅಂಚನೆ ಈ ಕೋಟಿ ಚೆನ್ನೆ ಅಂಚನೆ ಮುಕುಲು ಮುಕ್ಲೆ ಪುದರ್ ಕೋಟಿ ಚೆನ್ನೆ ಆಡಲ್ಲ ನನ್ನ ನಮ್ಮ ಈ ಕಾಯ ಬುಡ್ದು ಮಾಸ ಬೇಕು ಅಕ್ಲೆ ಪುದರ್ ಪನೆ ನಮ್ಮ ಅಕ್ಲೆ ನಮ್ಮ ಭಕ್ತಿಡು ಮೂವೀರು ಬೈದ್ಯಲ್ಲೇ ಅನ್ಪುಣ ಇತ್ತ ಕುಜುಂಬ ಕಾಂಜಾವಿ ಮಧ್ಯಡು ಇತ್ತಿಲ್ಲ ಅಕ್ಲೆ ಪನ್ಪುಣ ಎಂಚಿ ನಮ್ಮ ಮೂವೀರು ಬೈದ್ಯಲ್ಲ ದಯಪಂಡ ಇರುವೇರು ಬೈದ್ಯರ್ದು ಓಳ್ಳೆಂಚಿ ಎಂಚ ಪಂಡ ಅಂದು ಕಟ್ಲೆ ಎಂಚ ಪಂಡ ಆ ಮೂವೀರು ಬೈದ್ಯಡ್ಲು ಕುಜುಂಬ ಕಾಂಜಾವಿ ಬುಕ್ಕ ಸೇರಿ ಕಾಯ ಬುಡ್ದು ಮಾಯ ಸೇರಿ ನೋಡ್ಕೊಂಡು ಒಂದು ಕಟ್ಲೆಟ್ ನಮ್ಮ ಉಡುಪಿ ಮಗ್ಗಿಲ ಮಗಡು ಅಕ್ಲೆಗೆ ಎಡೆಕಟ್ಟು ಸಂದಾಯ ದರ್ಶನ ಕ್ರಮ ಇಜ್ಜಲ್ಪ ಅಲ್ಪ ಎಂಚ ಪಂಡ ಮಾನಿಚಿಲ್ತುಲೆ ಅಲ್ಪ ದಾಯ ಪಂಡ ಈ ಮಧ್ಯದ ಮಾನಿಚಿಲ್ಡ್ ಮಧ್ಯದ ಉಂತಿನಾರು ಮನಿ ಪಂದೇ ಉಂತೋಡು ಆತ ಪೋಡು ಒಂಜ ಗಂಟೆ 2 ಗಂಟೆ 2 ಗಂಟೆ ದಂಡ ನುಡಿಕಟ್ಟು ಬುಕ್ಕ ತೀರ್ಮಾನ ಪೂರೈತರ ಮಾನಿಚಿಲ್ಡ್ ಅಲ್ಪ ನಮ್ಮ ಈ ಸೈಡ್ ಅಂಚ ನಮ್ಮ ಮಾನಿಚಿಲ್ ಇಜ್ಜಿ ನಮ್ಮ ಅಲ್ಪ ನಮ್ಮ ಅಲ್ಪ ಭಂಡಾರ ದೆತ್ತುಂಡು ಭಂಡಾರ ಕೇಡ್ತುಂಡು ಎಡೆಕ ಸಂದಾಯ ಮಂತುಂಡು ಆ ನೇಮದ ಕಟ್ಲೆ ಮಂತ್ ಮುಗಿತ್ತಂಡು ಅಂಚೆ ಅದು ನಮ್ಮ ಉಳ್ಪಿಡ್ ಮೂವೀರು ಬೈದ್ಯರು ಅಲ್ಪ ಇರುವೀರು ಬೈದ್ಯರು ಪಂಡ ಒಂದು ಬೈದ್ಯರು ಮೂವೇರೆ ಆಂಡ ಚಾಕ್ರಿದ ಮಾನಿನಾಕಲು ಇರುವೇರು ಬುಕ್ಕ ಮಧ್ಯ ಕೊರ್ಪಿನ ಸೂರ್ಯ ಕೊರ್ಪಿನ ಪಂಡ ಅಲ್ಪ ಒಂಜಿ ಗರಡಿದ ಪೂಜಾರಿ ಉಂಟು ಪೂಜಾರಿ ನಮ್ಮ ಈ ಕಟ್ಟಡ ಗರಡಿದ ಪೂಜಾರಿ ಇಜ್ಜಿ ಅವು ಪೂ ಪೂಜಾನೆ ನಮ್ಮ ಅಲ್ಪ ಅಲ್ಪ ಐಕಲ ಒಂಜಿ ಬೂಲ್ಯ ಅವಳು ಪ್ರತ್ಯೇಕವಾದ ಐಕೆ ಬೂಲ್ಯ ಅವಳು ಅಕೆಲ್ಲ ಬಲೆ ಕೆಲವರು ಬಲೆ ಅರಂಡು ಕೆಲವು ಬೂಲ್ಯ ಅಂಡ ಗುಂಡ ಒಗ್ಗುಣ ಒಂದು ಅಲ್ಪ ಕ್ರಮ ತುಲೆ ನಮ್ಮ ಇಂಚಿಗೆ 14 ಕಟ್ಟದ ಗರಡಿ ಇಜ್ಜಿ ಅರ್ಥಾನತೆ ಇತ್ತೆ ನಮ್ಮ ನೇತ್ರದ ಗರಡಿ 14 ಕಟ್ಟಲ ಗರಡಿ ಇಜ್ಜಿ ಅವೇ ಅಂಚಿ ಪೋಂಡ ಪೂರ 14 ಕಟ್ಟಲದ ಗರಡಿಲೆ 14 ಕೋಲ್ದ ಗರಡಿಲೇ ಬೋಡು ಕೋಲ್ದ ಗರಡಿಲೇ ಬೋಡು ನಮ್ಮ ಇಂಚಿ 14 ಕೋಲ್ದ ಗರಡಿ ಇಜ್ಜಿ ಕಮ್ಮಿ ಭಾರಿ ಕಮ್ಮಿ ಒಂಜಿ ಪುಣ ಇತ್ತ ಎಂಕಲ್ನ ಬಾಕ್ಲೆ ಗೊತ್ತೊಂಜಿ ಅವು ಇರೆಗೆ ತುಂಡ ಇರೆಗೆ ನಮ್ಮ ನೇತ್ರದ ಗರಡಿ ಕಟ್ಟಲೆ ಬರ್ಪುಜವು ಒಂಚು ಉಪಿದಾಯ ಉಂಡವು ಅವು ಒಂಜಿ ಗರಡಿ ಉಂಡು ಬುಕ್ಕ ಮೂಲೆ ಓಲ್ಲಜ್ಜಿ ಗರಡಿ ಬುಕ್ಕ ಇಪ್ಪುನ ಪೂರ ಉಡುಪಿ ಮರ್ಗಿಲ್ ಉಡುಪಿ ಕುಂದಾಪುರ ಕಾರ್ಲ ಬೆದ್ರ ಆ ಸೈಡ್ ಪೋಂಡ ಪೂರ ಬಹುತೇಕವಾದ ಒಂದು 98% ಅಲ್ಲಿ 14 ಕೋಲ್ದ ಗರಡಿಲೇ ಇಪ್ಪುಂಡು ಅಲ್ಪ ಅಂಚಾದ ಅಲ್ಪ ಗುಂಡ ಕ್ರಮ ಉಂಡು ಗುಂಡ ಪಂಡ ಬೆಮ್ಮೆರೆ ಗುಂಡ ಉಳ ಇಡಿ ಬೈದ್ಯರೊಟ್ಟಿಗೆ ನಮ್ಮ ಅಂಚಿ ಇಂಚ ಪಂಡ ಪ್ರತ್ಯೇಕ ಪಂಡ ಐಕೊಂಜಿ ಒಂಜಿ ಹಿನ್ನೆಲೆ ಉಂಡು ದಯಪಂಡದಲ್ಲಿ ನಮ್ಮಿಡು ಒಂಜಿ ಬೆಮ್ಮೆರೆ ಕಾಣಿಕೆ ತೆಗೆಮ ಕ್ರಮ ಒಂಜಿ ಉಂಡು ದಯಪಂಡ ಆ ಕಾಲಡು ಕೋಟಿ ಚೆನ್ನೆಯರಿಗೆ ಪಣ್ಣ ಪರಕೆಂಜಿ ಇತ್ತಿನ ಪುಂಡಿ ಪನವ ಪಾಡು ಅಪ್ಪೆ ಆ ಪ ಐನು ಪುಂಡಿ ಪನವ ಪಾಡು ಪಂಡ ಪೋಯಿನಿ ಕೆಮ್ಮಲತ ಕೇಪಲಾಜ ನಾಗ ಬೆರ್ಮೇರ್ನಾಡೆ ಜಯವುಳ್ಳ ಬೆರ್ಮೇರ್ನಾಡೆ ಅಲ್ಪ ಪೋದು ಪೋದು ಪುಂಡಿ ಕಾಣಿಕೆ ಪಾಡಿಯರು ಆ ಪುಂಡಿ ಕಾಣಿಕೆ ಪಾಡಿನ ನೆನಪುಂಡು ಇನಿಕದುಲೆ ಕಟ್ಲೆ ಮನೆ ಪೆರುಂಡು ಎಂಕುಲು ಮುಲ್ಪ ಇತ್ತ ಪುಂಡಿ ಕಾಣಿಕೆ ಪಾಡಿನ ಹತ್ತು ಮೂಜಿ ಮುಕ್ಕನ ಮುಗೈ ತಾರಾಯಿ ದೀಪು ನಾವು ಕ್ರಮ ನಮ್ಮ ಅವು ಕ್ರಮ ಅಂಚೆ ಅದು ನಮ್ಮ ಅಲ್ಪ ಪಿದೆಯೇ ಗುಂಡ ಬೋಡು ಒಂಜಿ ಒಂಜಿ ಕಟ್ಲೆ ಒಂಜಿ ಗುಂಡ ಪಿದೆಯೇ ಬೋಡು ಇತ್ತ ಬೈದ್ಯರ್ನೊಟ್ಟಿಗೆ ಬೆಮ್ಮೆರೆ ಮಧ್ಯೆ ಉಳ್ಳೇರು ಕುದುರೆಡು ಅದು ಸೂರ್ಯಪತ್ರ ಬೆಮ್ಮೆರೆ ಉಳ್ಳೇರು ಆಂಡಲ ನಮ್ಮ ಇಡು ಬೆಮ್ಮೆರೆ ಗುಂಡ ಪ್ರತ್ಯೇಕ ಬೋಡು ದಯಪಂಡ ಆ ಪ್ರತ್ಯೇಕ ದಯಪಂಡ ಗಾಡಿ ಜತ್ತದ ಬುಕ್ಕ ಬುಕ್ಕ ಕಾಣಿಕೆ ದೀಪುನು ಗಾಡಿ ಜತ್ತಿ ಬುಕ್ಕ ಪುಲ ಉಳ ಬೆರ್ಮೆ ಉಳ್ಳೆ ಪುಳ ಪೊಗ್ಗೆರೆಜ್ಜಿ ಆ ಒಂಜಿ ಕಟ್ಲೆ ಇಜ್ಜಿ ಅವನು ಹಿರಿಯಕ್ಲು ಮಂತಿರ ಆ ಕಟ್ಲೆ ಅಂಚೆ ಅದು ಆ ಸೈಡ್ ಎಂಚ ಗುಂಡ ಹೋಗುವ ಕ್ರಮ ನಮ್ಮ ಅಂಚೆ ಗುಂಡ ಹೋಗುವ ಕ್ರಮ ಇಜ್ಜಿ ದಯಪಂಡ ನಮ್ಮ ಅಲ್ಪ ಗುಂಡಗ ಪ್ರತ್ಯೇಕ ಗುಂಡೆ ಇತ್ತಿಲ್ಲ ಒಂಜ ಕೋಟಿ ಪೂಜಾರಿ ಬುಕ್ಕುನು ಇಜ್ಜನ ದಲ್ಯಂತ ಮಾನಿ ಮಡಿವಾಳ ಸಮುದಾಯಕ್ಕಳು ಅಕ್ಲೆ ಗುಂಜಿ ಪ್ರವೇಶ ಅಕ್ಲೆ ಇಜ್ಜ ಅಕ್ಲೆ ಪ್ರವೇಶ ಜನನ ಜಾಗೆ ಇಜ್ಜಿ ದೈವಾರಾಧನೆ ಅಕ್ಲೆ ಒಂಜಿ ಕ್ರಮ ಅವು ಒಂಜಿ ಉಂಡು ಅಂಚಾದ ಈ ನೆಟ್ ಆಕಡೆ ಅಲ್ಪ ಗುಂಡ ಬುಗ್ಗುಣ ಒಂಚೆ ಒಂಜಿ ಕಟ್ಲೇನೆ ಉಂಡು ಅಲ್ಪ ಅಲ್ಪ ಏಳು ಪೊಗ್ಗೆರೆಜ್ಜಿ ಗೈಡ್ದಲ್ಲ ಐತಲೆ ಆಜಿ ಕೋಲ್ದ ಗುಂಡ 10 ಕೋಲ್ದ ಚಾವಡಿ ಈ ಆಜಿ ಕೋಲ್ದ ಗುಂಡಗೆ ಏಳು ಪೊಗ್ಗುಣ ಏತ್ತು ಮಲ್ಲಾಕ್ಲು ಬತ್ತ ಗಡಿ ಬತ್ತನಾಕ್ಲು ಬತ್ತೆ ಅಲ್ಲ ಗುಂಡ ಬೊಗ್ಗುಣ ಕ್ರಮ ಇಜ್ಜಿ ಅಂಚೆ ಬಣ್ಣದ ಆ ಗರಿಡ್ದಲ್ಲ ಅಲ್ಪ ಎಣ್ಣೆ ಮಾತ್ರ ಬೊಗ್ಗೋಡು ಯಾನ್ ಎಣ್ಣೆ ಆತ ನೆಂಕು ಬಲೆ ಆತ ಮಾಡಿ ಪೊಗ್ಗೆರೆ ಇಜ್ಜಿ ಅಲ್ಪ ಅವು ಆ ನಿಷ್ಠೆಡ್ ಅಕ್ಲ ಅಲ್ಪದಕ್ಲು ಮಾತ್ರ ಆಕರೆ ಪೊಗ್ಗುಣ ಅಂಡ ಮಾತು ಬಗ್ಗೆ ಜೆಕ್ ಆ ರಡ್ಡು ಮೂಜಿ ಜನ ಐಕೊಂಜಿ ಒಂಜಿ ಸೀಮಿತವಾಯಿನ ಐಕೊಂಜಿ ಜನಸಂಖ್ಯೆ ಐಕ್ ಅಲ್ಪ ಎಣ್ಣೆ ಹಾಕೊಂಡು ಅಕ್ಲು ಮಾತ್ರ ಬಗ್ಗೋದು ಅಲ್ಪ ಸೇವೆ ಮಾಡ್ಕೊಂಡು ಈ ರೀತಿವಾದ ಕಟ್ಲೆ ಈ ಬೈದೇರ್ಲೆ ಬರ್ತೀನಿ ಅಂಚೆ ನಾವು ನನ್ನ ವಿಶೇಷವಾದ ಪನೋಡು ನಿತ್ತಣ್ಣ ಬೈದೇರ್ಲಿನ ಪೂಜಾರಿ ಅದೇ ಇತ್ತೆ ಬೇತೆ ದೈವಳದ ಪೂಜಾರಿ ನಕ್ಲು ಸಂಧಿ ಪೂರ ಕಲ್ಪನ ಕ್ರಮ ಇಜ್ಜಿ ಆಂಡ ಬೈದೇರ್ಲೆನ ಪೂಜಾರಿ ಅಂತ ನಕ್ಲು ಸಂಧಿ ಕಲ್ಪೋಡು ಆ ಭಂಡಾರದ ಪುಣ ಪೊರ್ತುಡಾವಡು ಅತನ ಸೂರ್ಯಗ ಕೈ ಕೋರ್ಪುಣ ಪೊರ್ತುಡಾವಡು ಅಕ್ಲ ಆ ಸಂಧಿನ ಪೂರ ಪನೋಡು ನೆತ್ತ ವಿಶೇಷತೆ ಬೊಕ್ಕ ಈ ಬೈದೇರ್ಲೆನ ಗಡಿ ಬತ್ತೋಡು ನಾಡ ಅತನ ಎಣ್ಣೆ ಆವಡು ನಾಡ ನೆತ್ತ ಕ್ರಮ ಎಂಚ ಇತ್ತೆ ನಮ್ಮಿಡು ಹುಟ್ಟುಗಟ್ಟು ಬೈದ್ಯರ್ಲೇಡ್ ನೇಮೋಡು ಅಕ್ಲು ಸಂಧಿ ಬೀರಲೆಪ್ಪುನು ಎಂಕ್ಲು ಹುಟ್ಟುಗಟ್ಟು ಪನ್ಪ ಅಂದ್ ಬೆರ್ಮೇರು ಬೈದ್ಯರ್ಲೆ ಹುಟ್ಟುಗಟ್ಟು ಪನ್ಪ ಪನ್ಪ ಎಂಕ್ಲು ಎಂಚ ಪಂಡ ಎಂಕ್ಲೆಗ್ ಈ ನಮ್ಮ ಪ್ರತ್ಯೇಕವಾದ ನೇತ್ರಾತಿ ಗಾಡಿದ ಕಟ್ಲೆ ನಮಕ್ ಜೋಗ ಬರೋಡು ಬೈದ್ಯರ್ಲೆ ಕಾಯರ್ದು ಮಾಯರ್ದು ನಮ್ಮ ನರಮಾನ್ಯ ಮೆತ್ತು ಬೈದ್ಯರ್ ಜೋಗೋಡು ಬರೋಡು ಎಂಕ್ಲು ಹುಟ್ಟುಗಟ್ಟು ಪನೋಡಿ ಹುಟ್ಟುಕಟ್ಟ ಪಣ ಎಂಕ್ ಸೂರ್ಯಕ್ಕೆ ಕೈಗೊಯ್ಯರ ಇಜ್ಜಿ ಎಂಚ ಪಂಡ ಹುಟ್ಟುಕಟ್ಲೆ ಉಂಡು ಐಟ್ ಐಟ್ ಬೆಮ್ಮೇರು ಸಂಧಿಸುವನ್ ಪುಣೆಗ್ಲು ತುಲೆ ಬೈದ್ಯರ್ಲೆಗ್ ಬಲ ಏರಿಂದು ಕೇಂಡ ಬೆರ್ಮೇರು ಬೆಮ್ಮೇರು ಇಜ್ಜಿ ಅಂದ್ರೆ ಬೈದ್ಯರ್ಲೆ ಬಲ ಇಜ್ಜಿ ದಯ ಪಂಡ ಬೆಮ್ಮೇರ ಬಲಭಾಗೋಡು ಎಂಕ್ಲ ಆಯ ಅನ್ಪುಣ ಬೆಮ್ಮೇರ ಬಲಭಾಗದ ಕುಂಚೋಡು ಎಂಕ್ಲ ಆವಣ್ಣ ಅಂದ್ ಬೈದ್ಯರ್ಲೆ ಮನ್ಪುಣ ನೇಮೋಡು ಅಂಚೆ ಪುಣಗ ಈ ಬೆಮ್ಮೇರ್ನ ಬಲಭಾಗೋಡು ಪುಣಗ ಎಂಕ್ಲು ಬೆಮ್ಮೇರ ಹುಟ್ಟುಗಟ್ಟು ಪಣ ಅಂದ್ರೆ ಕೈಗೆ ಸುರಿ ಕೈಗೊಯ್ಯರ ಇಜ್ಜಿ ಎಂಕ್ಲು ಅಂಚೆ ಅದು ಬೆಮ್ಮೇರಿಗ ಹುಟ್ಟುಗಟ್ಟು ಪನ್ಪ ಬಲ್ಲಾಕ ಸಂಧಿ ಪನ್ಪ ಐಟ್ ಬಲ್ಲಾಕ ಆಯ್ತಲೆ ಒಂಜಿ ಒಂಜಿ ನಮ್ಮ ಸನ್ ಪಾರ್ದನಡು ಕೆಲವು ಸಂಧಿಲು ಐಟ್ ಬೆಮ್ಮೇರ ಸಂಧಿ ಬಲ್ಲಾಕ್ಲು ಸಂಧಿ ಬೊಕ್ಕ ಜಾತ್ ಸಂಗತಿಯನ ಸಂಧಿ ಐದು ಬುಕ್ಕ ಬೈದೇಲ ಸಂಧಿ ಬುಕ್ಕ ಮಾಯಂದಾಲ್ನ ಅಂಚೆ ಬರ್ಪುಂಡು ಅಂಚೆ ಇಪ್ಪುನಾಗ ಈ ಬೆಮ್ಮೇರ ಸಂಧಿ ಪಂಡದು ಬಲ್ಲಾಕ ಸಂಧಿ ಮಾಡೋಡು ಬಲ್ಲಾಕ ಸಂಧಿ ಬಂದು ಬುಕ್ಕ ಎಂಕಲ್ ಜಾತ್ ಸಂಘ ಸಂಗತಿ ಸಂಧಿ ಮಾಡೋಡು ಜಾತ್ ಸಂಘ ಬಂದ್ರೆ ಎಂಕಲ್ ಬುಕ್ಕ ಐದು ಬುಕ್ಕ ಎಂಕಲ್ ಬೈದ್ಯ ಕೊಡಿಚೆಂಡರ್ ಎಂಚ ಪುಟ್ಟಿ ಇருந்து ಎಂಚ ಪುಟ್ಟಿ ಇருந்து ಅಕಲ್ ಬೈದ್ಯರ್ಲು ಎಂಚ ಪುಟ್ಟಿ ನಡೆ ಉಂತಾವಡು ಎಂಕಲ್ ಆ ಗೊತ್ತಾ ಹಿಂಗೆ ಜೋಗ ಬತ್ತಾಪುಂಡು ಬುಕ್ಕ ಎಂಚ ಪಂಡ ಅವಳು ಪುಂಜಿ ಪ್ರತ್ಯೇಕ ಎಂಚ ಪಂಡ ನಮ್ಮ ಈ ಸೈಡ್ ಕೆಲ ಕಟ್ಟು ಜೋಗೋಡು ಅಕ್ಲ ಸೂರ್ಯ ಕೈ ಕೊರ್ಪೇರು ಈ ನಮ್ಮ ನೆಟ್ಟೆ ಐಟ ಒಂಜಿ ರಡ್ಡು ವ್ಯತ್ಯಾಸ ಉಂಡು ಆ ಕೆಲ ಅವು ನಮ್ಮ ತೂಂದು ಮನ್ಪೋಡು ದಯಪಂಡ ಅಕಲಿಗೆ ಆವೇಶ ಆಯ್ಬುಕ್ಕ ನಮ್ಮ ಲೆತ್ತು ಪಣೆ ರೆಜ್ಜಿ ಪಾರಿ ಪಣೆ ರೆಜ್ಜಿ ನಮ್ಮ ಅವು ಕೆಲವು ಕಟ್ಟ ಅಂಚ ಉಂಡು ಎಂಚ ಪಂಡ ಬೈದ್ಯರ್ಲೆಗ್ ಸಂಧಿ ಪನ್ಪೇರು ಒಂದು ಹುಟ್ಟುಗಾಟ ಪನ್ಪ ಹುಟ್ಟುಗಾಟ ಪಂಡ ಜೋಗ ಬತ್ತಾನ ಅಕ್ಲೆಗ್ ಜೋಗ ಬತ್ತಾನ ಸೂರ್ಯ ಕೊಡ್ತಾವಡು ಬುಕ್ಕು ಎಂಚ ನಮ್ಮ ಸೂರ್ಯ ಕೊಡ್ಪೇರು ಪಂಡ ಗಿಂಡೆದ ಪಾತ್ರೆ ಕೊಡು ಗಿಂಡೆದ ಎಂಚ ಪಂಡ ನೇಮುಡು ದೇವಸ್ಥಾನಡ್ ತಂತಿರ್ದಾರ ಎಂಚೋಣ ಅಂಚೆನೆ ಉಲ್ಪ ಗಿಂಡೆದ ಪೂಜಾರಿ ಗಿಂಡೆದ ಪೂಜಾರಿ ದಯಪಂಡ ಗಿಂಡೆದ ಪೂಜಾರಿ ಎದುರು ಬೋಡು ಬೈದ್ಯರ್ಲನ ಮಾನಿಲಾವಡು ಬೈದ್ಯರ್ಲ ಕಟ್ಟಿನಾಕ್ಲಾವಡು ಪಿರವಾಡು ದಯಪಂಡ ಆರು ಸಾಧ್ಯ ಎಂಕ್ಲೆಗ್ ಆರು ನೀರಲ್ಲಿ ತುಂಬೋಡು ಉಲ್ಪ ಇಡೀ ನಮ್ಮ ನೇಮ ಒಂಜಿ ನಮ್ಮ ನೇಮೋಡು ಒಂಜಿ ಕಂಟ್ರೋಲ್ ಹತೋಟಿ ಇಪ್ಪುನ ಅವು ಗಿಂಡೆದ ಪೂಜಾರ್ಲೆಡ ಆರು ಇಜ್ಜಂದೆ ಇಪ್ಪೆ ಅಲ್ಪ ಇಬ್ಬೆ ಒಂಜಿ ಕಟ್ಟು ಕೆಲವು ಕಟ್ಟು ಎಂಕ್ಲೆಗ್ ಮಚ್ಚಿಗಡಿದ ಬೂರ್ನ ಕೈಗೊರ್ಪಿನ ಬರ್ತಾರೆ ಪೂಜಾರ್ಲೆ ಆರೇ ಬತ್ ಕೈ ನಿತ್ತಲಿಪ್ಪೋಡು ಬತ್ ಕೈ ಕೊಡು ಅಂಚ ಅಂಚ ಹುಟ್ಟುಕಟ್ಟು ಬರೋಡು ಎಂಕಲ್ ಬೈದ್ಯರಿನ ಒಂದು ಜೋಗ ಬರ್ಪುಂಡು ಜೋಗ ಬರ್ತದೆ ಕಿರುವಾಲ ಕೈ ಕೊರ್ಪುಂಡು ಬುಕ್ಕ ಎಂಕಲ್ ಬಂಡಾರ ಜಪ್ಪುಂಡು ಅಂಚ ಆಡಿರ್ತ ಕಟ್ಲೆ ಬುಕ್ಕ ಒಂಜಿ ಇರು ಬಂಡಾರು ಅವೇ ಈ ಕಟ್ಲೆ ನಮ್ಮ ಸೈಡ್ ನಮ್ಮ ಉಡುಪಿ ಸೈಡ್ ಇಜ್ಜಿ ಅಲ್ಪ ಎಂಚ ಬಂಡ ಅಲ್ಪ ಅಲ್ಪ ಗುಂಡೋದ ಜಪ್ಪಿದೆ ಬರ್ಪುವಾಗ್ಲು ಎಂಕ್ಲು ಮುಲ್ಪ ಈ ಸೈಡ್ ಗುಂಡೋಡ ಉಳ್ಳೆ ಉಂಟೆ ಪಿದೆ ಉಂಟು ಬೇರೆ ಕೆಲವು ಕಡೆ ಎಲ್ಲ ಕಡೆ ಗುಂಡೋಡ ಇತ್ತಲ್ಲ ಗುಂಡ ನಮ್ಮ ಕಲ್ಪನೆ ಅಲ್ಪ ಇಜ್ಜಿದಲೆ ಅಲ್ಪ ಗುಂಡು ಪಿದೆ ಅಲ್ಪ ಒಂಜಿ ಮುಪ್ಪದಲೆ ಮುಲ್ಪ ನಮ್ಮ ಸೂರ್ಯ ನಿತ್ತು ಬರ್ತವ ಇಂಚ ಬರ್ತವ ಸೂರ್ಯನು ಉಡುಪಿ ಮರ್ಗಿಲ್ ಎಂಚ ಬಂಡ ಸೂರ್ಯನು ಸವರ್ಣ ಭಂಗಿ ಇಲ್ಲ ತೂದಿಪ್ಪ ಸವ ಇಂಚ ಬತ್ತದ ಕುಂಟು ಬತ್ತು ಬೇರೆ ಒಂಜಿ ಕೈಟ್ ಸವರ್ ಅವಂಡ ಯುದ್ಧ ಭಂಗಿ ಅರ್ಥ ದಯಪಂಡ ಅಕಲು ಯುದ್ಧದ ಜವಣೇರಿ ಅದು ಪೋಯಿನ ಅಂಚಿನ ಗರಡಿಲಿ ಅರ್ಥ ಕಾಯ ಬುಡ್ದು ಜವಣೇರಿ ಅದು ಇಪ್ಪಿರ ಅಪ್ಪ ಯುದ್ಧ ಭಂಗಿ ಅಕಲ ಅತೊಜಿ ಪೋವನ ಅಕಲು ಐಟ್ ಎಂಚ ಪಂಡ ಅಕಲು ಆ ಸೈಡ್ ಇಂದು ಇಜ್ಜಿ ಹೀರಮಣೆ ಇಜ್ಜಿ ಅಲ್ಪ ಅಕಲು ಗೈಡ್ದೆಲ್ಲ ಗುಂಡದೇ ಜಪ್ಪನ ಪಿದೆ ಬರ್ಪುಣ ಸವಳದ ಬರ್ಪುಣ ಅಕಲು ಅಂಚ ಆ ನಮ್ಮನೆತ ಅಕಲಿ ಪಿದೆ ಬತ್ತಿ ಬುಕ್ಕ ಅಕಲಿಗೆ ಮೂರು ಜನ ಗೈಡ್ದ ಪೂಜಾರನ ಅಕಲು ಸೂರ್ಯ ಬರ್ಪುಣ ನಮ್ಮ ಗಿಂಡದ ಪಾತ್ರೆ ಸೂರ್ಯ ಕೊರಡು ಅಲ್ಪ ಗೈಡ್ದ ಪೂಜಾರನ ಬಂದು ಉಪ್ಪೇರು ಗಡಿ ಬತ್ತಿನ ಅಕಲು ಒಂದು ವಿಲಿ ಐನ ಅಕಲು ಅಕಲಿಗೆ ಸೂರ್ಯ ಬರ್ಪೇರು ಆ ರೀತಿ ಬುಕ್ಕ ಎಂಚ ಪಂಡ ಈರು ಪಂಡರು ಎಂಚ ಎಣ್ಣೆ ಆಪುಣು ದಯವಂಡ ನಮ್ಮ ಈ ನೇತ್ರಾತಿಗಳ ಕಟ್ಲೆ ನಮ್ಮೇಡು ಎಣ್ಣೆ ಅಂದ ಕಟ್ಲೆ ಇಜ್ಜಿ ನಮ್ಮೇಡು ನಮ್ಮೇಡು ಬೂಲ್ಯ ಆಪುಣ ಬೂಲ್ಯ ಆಪುಣ ಅಥವಾ ಪಟ್ಟಿ ಆಪುಣ ನಮ್ಮೇಡು ಇನ್ನು ಒಂಜಿ ವಿಶೇಷದ ದಯಪಂಡ ಉಡುಪಿ ಸೈಡ್ ಪೂರ ಆಪುಣ ಎಣ್ಣೆ ಆಪುಣ ಒಂದು ಗುಂಡ ಬಗ್ಗೆರ ಹುರಿಯ ಬತ್ತೆರ ಎಣ್ಣೆ ಆಪುಣ ಅಂಬುನ ನಮ್ಮ ಅಲ್ಪ ಎಣ್ಣೆ ಕೊಯ್ದಜ್ಜಿ ಅಂಡ ಮೂಜಿ ತಕ್ಕಣದ ಎಣ್ಣೆ ಕೊರ್ಪುಣ ಅನ್ಪುರದ್ಲೆ ಅವು ಕಮ್ಮ ನಮ್ಮಂಚಿ ಇಜ್ಜಿ ನಮ್ಮೇಡು ಇಂಚಿ ಇಂಚ ಪಂಡ ನಮ್ಮೇಡು ಅಲ್ಪ ಇಂಚ ಪಂಡ ಮಾನೆಚಿಲ್ಡು ಎಣ್ಣೆ ಹಾಪಿನಿ ಮಾನೆಚಿಲ್ಡು ಅವಂಡ ಶುದ್ಧದ ಎಣ್ಣೆ ನಮ್ಮೆಂಚಿ ಇಂಚ ಪಂಡ ಕಠಿಣ ಮಾಡು ಎಣ್ಣೆ ಇಂದು ಕೊರ್ಪು ನಂಗೆ ವೀಲೆ ಕೊರ್ಪು ನಂಗೆ ನಂಗೆ ವೀಲೆ ಕೊರ್ಪೇರು ನಂಗೆ ಇಂಚ ಪಂಡ ಇತ್ತ ಒರಿಯಾಗ ಆಗ ಬೈದಿರ್ನ ಆಕರ್ಷಣೆ ಆವಂದೆ ಆಗ ವೀಲೆ ಬೈರ ಇಜ್ಜಿ ಇದ ಎಂಚನ ಎಂಕು ಒಂಜಿ ಎಂಕು ಬಾರಿ ಖುಷಿ ಉಂಡು ಆಸೆ ಉಂಡು ಬಣದು ಯಾನ ಬೋದು ಉಂತು ಮನ್ಪುನ ಒಂಜಿ ಅಂದ್ ಇಜ್ಜಿ ಹಾ ಇಜ್ಜಿ ನೆಟ್ ಆಗ ಆಕರ್ಷಣೆ ಆವಡು ಬೈದಿರ್ನ ಸುರುಕಾದ ಆಕರ್ಷಣೆ ಆವಡು ಆಕರ್ಷಣೆ ಆಂಡಲ್ಲ ಆಯಿ ಮದಿಮೆ ಎಣ್ಣೆ ಇಜ್ಜಿ ನಮ್ಮೇಡು ಪ್ರತ್ಯೇಕವಾಗಿ ವಿಶೇಷ ಪಂಡ ನಮ್ಮ ಈ ಸೈಡ್ ಒಂಜಿ ಎಂಚ ಪಂಡ ಆಗಿ ಮದಿಮೆ ಆವಡೆ ಆಯ್ ಬ್ರಹ್ಮಚಾರ್ಯ ಬುಡ್ದು ಗೃಹಸ್ಥಾಶ್ರಮ ಬತ್ತಿ ಬುಕ್ಕನೇ ಆಗೇನು ದಯಪಂಡ ಆಯ್ ಪ್ರೌಢತೆ ಆಪೇನೆ ಅರ್ಥ ಅಪಗ ಆಗ ಈ ನನ್ನ ಕಟ್ಲೆ ಎಂಚಿನ ಉಂಡು ಐನ್ ತೆರಿಯುಂಡು ಬಿ ಪ್ರೌಢತೆ ಮುಂಜಿ ಅರ್ಥ ಆಗ ಆ ಉದ್ದೇಶ ಗೃಹಸ್ಥಾಶ್ರಮಕ್ಕೆ ನಮ್ಮ ಬರೋಡು ಅರ್ಥ. ಐಟ್ ಗೃಹಸ್ಥಾಶ್ರಮ ಬರಿಯಲ್ಲ ಕೆಲವು ಕಟ್ಟೆಂಚ ಬಂಡ ಮದಿಮೆ ಒಂದು ಕಟ್ಲೆ ಉಡುದಿಲ್ಲ ಕೆಲವು ಕಟ್ಟೆಂಚ ಆಗ ಆ ತಲಕ್ಕು ಬೈದ್ಯರ್ಲ ಮಾಣಿಲ ಅಗತ್ಯ ಬೋಡು ಅಪ ಇಂಚ ಅನ್ಪೇರು ಅಕ್ಲೆಗ್ ಮದಿಮೆ ಅದಿ ಪೂಜೆ ಮುಖ ಜವಣರಿಗೆ ಅಪ ಇಂಚ ಅನ್ಪೇರು ಅಂಡಕ್ಲೆಗ್ ಭಾರತ ಮದಿಮೆ ಅನ್ಪೇರು ಅವೊಂಜಿ ಕಟ್ ಕ್ರಮ ಉಂಡು ಭಾರತ ಮದಿಮೆ ಅಂದ್ರೆ ಅವೊಂಜಿ ಕ್ರಮ ಒಂಜಿ ಉಂಡು ದಾಯಪಂಡ ಎಂಕ್ಲ ಅಜ್ಜರ್ನಕಲು ಅಮ್ಮಾರ್ಲು ಎಂಕ್ಲೆ ಅಕ್ಲೇರ್ದ ಎಂಕ್ಲೆ ಬೈದಿನಿ ಆಡ ಎಂಕ್ಲ ಅಮರತ್ ಎಂಕಲ್ನ ಅಜ್ಜರ್ನಕಲು ನಮ್ಮ ಎಡ್ತೂಡ್ದ ಪೂಜಾರ್ನಕಲು ಉಳ್ಳೇರು ರಮೇಶ್ ಉಮೇಶ್ ಮಂದ ಅಕಲೆಗ್ ಭಾರತ ಮದಿಮೆ ಎನ್ಮೂಡು ಮಂದಿರಿ ಅಕಲು ದುಂಬು ಮಂದಿರಿ ಅಕ್ಲೆ ಮದಿಮೆ ಆದಿಜಿ ಅಕಲೆಗ್ ಅವಶ್ಯವಾದ ಅಕ್ಲ ಒಂಜಿ ಆ ಗರಡಿಗೆ ಒಂಜಿ ಪೂಜಾರ್ನಕ್ಲು ಬೋಡು ಮುಕ್ಲೆಗ್ ಎಣ್ಣೆ ಎಂದು ಆವಡು ಐಕ್ ಓಡ್ದ ಅಕ್ಲೆ ಮದಿಮೆ ಅಂತ ಎಣ್ಣೆ ಕೊಡ್ತೀನಿ ಅಕ್ಲೆ ಆ ಕಾರ್ಯಕ್ರಮ ಮಂತೇನು ಪ್ರತ್ಯೇಕವಾದ ನಮ್ಮ ಈ ಸೈಡ್ ಮದಿಮೆ ಆವಡೊಂದೇ ಅರ್ಥ ಗೃಹಸ್ಥಾಶ್ರಮ ಬರೋಡೊಂದೇ ಅರ್ಥ ಆ ಐದು ಬುಕ್ಕ ಆಗ ಆಕಾಶನಾಂಡ್ ಆಕಾಶನಾಯ ಬುಕ್ಕ ಬೈ ಕುಟುಂಬ ದೈವಗಳ ಅನುಕೀ ನೋಡು ಕುಟುಂಬ ದೈವಗಳು ಪ್ರಧಾನ ಇದೆ ಇದೇಗ ಪಂಜುರ್ಲಿನ ಇತ್ತ ಹಳೆ ಕಟ್ಟಡ ಇಂಚ ಪಂಡ ನಮ್ಮ ಈ ಸೈಡ್ ಕುಪ್ಪೆ ಪಂಜುರ್ಲಿ ಉಂಟು ಕೆಲವು ವರ್ಣಾರ ಪಂಜುರ್ಲಿ ಉಂಟು ನಮಕ್ ಪಂಜುರ್ಲಿನ ಅಧಿಕಾರ ಪಂಜುರ್ಲಿ ಆಯ್ ಆಡ ಇರೇಗ ನಮ್ಮ ಒಂದು ಕಡ್ಡಾಯವಾದ ಆಡ ಅಣಗಿತ್ತು ನಮ್ಮ ಆಯನ ಒಪ್ಪಿಗೆ ಜನ ನಮಕ್ ವಾ ದೈವಗಳ ಏನು ಪುಡ್ತು ಅಜ್ಜಿ ಅಂಡ ಇಡೀ ಕುಟುಂಬ ಸೇರಿ ಒಚ್ಚು ಮಾಡತ್ತ ಏರೆಗ್ ನಮ್ಮ ದೈವ ಅಂಚ ಅಪ್ಪನ ಆಳಕ್ಕೆ ನೋಡು ಅಪ್ಪ ದೈವ ಪನ್ಪುಂಡು ಇಂಚಿನ ಕ್ರಮ ಅನ್ಪುಳೆ ಎಂದು ಒಂಜಿ ವೇಳೆ ಕೆಲವರಿಗೆ ಆಕಾಶ ಬತ್ತ ಮನಕ ఆయన ಆಕಾಶನ ತೂನುಡ ಉಂಚಿನ ಆಕಾಶ ಅಂದು ಕೆಲವು ದಯ ಪಂಡ ಐತೆ ಗೊತ್ತಿಲ್ಲ ಎಲ್ಲಡು ರೈಟ್ ಕೆಲವು ಕುಡುಕಲ್ಲ ದೈವ ಯಾಕಂದ್ರೆ ದೈಪುಣ ಕ್ರಮ ಒಂಜಿ ಉಂಡು ಗೊತ್ತಾಗುಜಿ ನಮಕ್ ಐನು ವಿಮೋಚನೆ ಮನ್ಪೆರುಂಡು ನಮ್ಮ ಬಲ್ಯ ಬಲ್ಮೇಡು ಸಾರಿ ಪಾಡು ಐನು ತೂಡು ಒಂದಾತ್ತ ಅಂದು ಆಕಾಶ ಹೂವುಂದು ನಮ್ಮ ದರಿತೆ ಬಣ್ಣೆಟ್ಟಿಗೆ ಬೈದೇಲಿ ದರಿತೆ ಬಣ್ಣೆಟ್ಟಿಗೆ ದಯ ಬಣ್ಣ ಕೆಲವು ಬೈದೇಲಿ ಚಾಕರಿ ಇತ್ತನಕಲು ಅಕ್ಲು ಕಾಯ ಬುಡ್ದು ಮಾಯ ಸೇರ್ಬೇಕು ಅಕ್ಲು ಆಸೆ ಬೈ ಬರ್ಪ ಕ್ರಮ ಉಂಡು ಅಂಚ ಯಾನು ಕೋಟಿ ಬೈದೆ ಚೆನ್ನೈ ವೈದ್ಯ ಕ್ರಮ ಉಂಡು ದಯ ಬಂಡ ಆ ಕೋಟಿ ಬೈದ್ಯನ ಪಾತ್ರೆ ಅದಿಪ್ಪುಂಡು ಚೆನ್ನೈ ವೈದ್ಯನ ಪಾತ್ರೆ ಅದಿಪ್ಪುಂಡು ಅಥವಾ ಕುಜುಂಬ ವೈದ್ಯನ ಪಾತ್ರೆ ಅದಿಪ್ಪುಂಡು ಅಕ್ಲು ಬತ್ತದು ಇಂದು ಮನ್ಪ ಕ್ರಮ ಉಂಡು ಅಂಚ ಬತ್ತದು ನಮ್ಮ ಐನ್ ನಮ್ಮ ಸಾರಿ ಬಲ್ಯ ಬಲ್ಮೇಡು ಸಾರಿ ಪಾಡು ಐನ್ ತೂಡು ಅವು ವಿಮರ್ಶೆ ಮಂತ ಅವು ಅಂದಿಂದಲ್ಲ ನಮ್ಮ ಕುಪ್ಪೆ ಪಂಜುರ್ಲಿ ಅಥವಾ ನಮ್ಮ ಕುಟುಂಬದ ಅಧಿಕಾರ ಪಂಜುರ್ಲಕ್ಕೆ ಏನೋಡು ಆ ಅಧಿಕಾರ ಆ ಒಪ್ಪಿಗೆ ಇತ್ತಿಂದ ಆಯುರ್ವೇದ ಕುಟುಂಬದ ಪೂವಕ್ಕೆ ಏನೋಡು ಮೇನು ಈ ಜನನ ನಮ್ಮ ಬೈ ದೈವಳಿಗೆ ಒಪ್ಪಿಸ ನಿಕಡ ನಿಕಡ ಪೂರ ಒಪ್ಪಿಗೆ ಉಂಡಾಕಿ ಏನೋಡು ದಯಬಂಡ ಒಂಜಿ ಕೈಪತ್ತ ಬಿಡದಿಡಕ್ಕೆ ಏನೋಡು ಅಪ್ಪ ಅಮ್ಮಡಕ್ಕೆ ಏನೋಡು ಐದು ಪೂರ ಕುಟುಂಬಡಕ್ಕೆ ಏನೋಡು ಅಲ್ಪ ಏನೆಲ್ಲ ಆ ಪೂಜಿ ಆ ಬೊರ್ಚಿ ಇಂಚ ಬಂಡೆರ ಬಲ್ಲಿ ಅಲ್ಪ ಆ ಒಂಜಿ ಬೊರ್ಚಿ ಬಂಡ ಆಡ ದಾಯಕ್ಕೆ ನೋಡು ಐಕ್ಲ ನಮ್ಮ ಒಂಜಿ ಇಂದು ಗೊತ್ತು ನೋಡು ಆಯನ ಸರಿಯಾದ ಆಡ ಒಪ್ಪಿಗೆ ಇತ್ತು ನೋಡು ಅವು ಆ ಬುಕ್ಕ ನಮ್ಮ ಬತ್ತದು ಬೈದ್ಯಲ್ಲದು ಅಂತ ಅವನು ಬೈದ್ಯಲ್ಲದು ಅಂತ ಬತ್ತಂಡೆ ಬೈದ್ಯಲು ಸುರುಳಿಕೆ ರಪ್ಪಕ್ಕೆ ಎಣ್ಣೆ ಪೂಜೆ ವೀಲೆಗೋ ಪೂಜೆರು ಅವು ಬೈದ್ಯಲಕ್ಕೆ ಏನು ಬೇರೆ ಒಂದು ಕುಟುಂಬ ಒಪ್ಪಿಗೆ ಉಂಡು ಹಾಕೊಂಡಿರು ಮೂಜಿ ಮೂಸ ಹಾಕಿದ್ರು ಕುಟುಂಬ ಒಪ್ಪಿಗೆ ಉಂಡ ಅಂದು ಐದು ಬುಕ್ಕ ಈ ತುಲೆ ನಮ್ಮ ನೇಮೋಡು ಕಟ್ಟಿ ನೇಮೋಡು ಇಂಚ ನುಡಿಗಟ್ಟ ಹಾಕಿನಿ ಕಂಡೆ ಅನಗ ಸೂರ್ಯೋದಯ ಆಪನ ಆ ಟೈಮುಡು ನಮ್ಮ ಬೈದ್ಯ ಬೋದು ಪನ್ನೋಡು ಇಂಚ ಇಂಚ ನಿಕ್ಕಲೆ ಒಂಜಿ ಎಂಕಲೆ ಒಂಜಿ ಮಾನಿನ ಕೊಡುನುಲ್ಲ ಆ ಬೈದ್ಯ ಪನ್ಪೇರು ಕುಟುಂಬ ಕೇಳ್ಬೇರು ಒಪ್ಪಿಗೆ ಉಂಡಾಗ ಏನು ಬೇರೆ ಒಪ್ಪಿಗೆ ಉಂಡ ಒಪ್ಪಿಗೆ ಉಂಡು ಆಯ ಬುಕ್ಕ ಅಕ್ಕಲು ಬೆರ್ಮೇರ ಗದ್ದಿಗೆ ಹಿಡಿದು ಪ್ರಸ್ತಾಪ ತರ್ಪವೇರು ಗದ್ದಿಗೆ ಹಿಡಿದು ದಯಪಂಡ ಬಂದದ್ದೇ ಪ್ರಧಾನ ಬೆರ್ಮೇರೆ ನಮ್ಗೆ ತುಳುನಾಡಿಗೆ ಆ ದೈವಳೆ ಕೇಂಡಲ್ಲ ದೇವರಿಗೆ ಬೆರ್ಮೇರು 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 ಬುಡದ ಬುಡ್ದು ನಾವು ಒಂದು ಪೆಲ್ಲ ಇಜ್ಜಿ ಅಂಚ ಆ ರೀತಿದ ಅಂದುವಾದಿಪ್ಪುನಾಗ ಬೈದ್ಯಲು ಒಪ್ಪಿಗೆ ಇತ್ತಂಡ ಪೂರ ನಿಕ್ಲೆಗೆ ಒಪ್ಪಿಗೆ ಉಂಡಾಗ್ಲೆ ಕೊರಿಯರ ಅಂದ ದಯಪಂಡ ಈ ಮಾಣಿನ ಪಂಡಿ ಬೊಕ್ಕ ಇಂಚಿನ ಅರ್ಥ ಪಂಡ ದೈವದ ಮದಿಮಯ ಏನು ಅರ್ಥ ದೈವ ಮದಿಮಯ ಏನು ದೈವ ಮದಿಮಲಾಂಡ ಮಾನಿ ಮದಿಮಯ ಎಂದು ಅಂಚ ದೈವ ಮುತ್ತೇಶಿಯೇ ಪಾಪನಿ ಆಗೊಂಜಿ ಮಾನಿ ಬತ್ತಿ ಬೊಕ್ಕ ಏಪ ಅಂಚ ದೈವ ಮುತ್ತೇಶಿ ಬಂಡ ಆ ಮಾನಿ ಬತ್ತಿ ಬೊಕ್ಕ ದೈವ ಮುತ್ತೇಶಿ ಆಪನಿ ಅಂಚ ಅದೊಂದು ಜೋಗದ ನಮ್ಮೊಂಜಿ ಜೋಗ ಬುಕ್ಕ ಮಾಯಗೆ ಒಂಜಿ ಎಂದು ನಮ್ಮ ನಮ್ಮನ ಲೌಕಿಕ ಜಗತ್ತಿದ ಒಂಜಿ ಇಂದು ಮದಿಮೆ ಅತ್ತು ಜೋಗ ಬುಕ್ಕ ಮಾಯಗೆ ಸಂಬಂಧ ಜೋಗೋಗ್ಲ ಮಾಯಗ್ಲೆ ಸಂಬಂಧ ಸಂಬಂಧ ಜೋಗದ ಮಾಯದ ಮದಿಮಾಲ ದೈವಾಂಡ ಜೋಗದ ಮದಿಮೈ ಮಾನಿ ಈನೆಂದು ಕಟ್ಲಂಜಿ ಅಪಗಾಂಡ ದೈವಕ್ಕೆ ಬೇಗ ಪೂರ ಮನ್ಪುಂಚಿನ ಆ ಷೋಡಶ ಉಪಚಾರ ಪಂಡತೆ ಹಾಗೆ ಮದಿಮೆ ಆತಂಡ ಆ ವ್ಯವಸ್ಥೆ ಪೂರ ಆತ ಕೇಂದ್ರ ದೈವ ಪೂರ ಅವು ಪೂರ ಆತ ಮನ್ಪೇರು ಅಪಗಾಂಡ ಬೆಮ್ಮೆಗದಿಗೆ ಪ್ರಸಾದ ಹಣಪೇರು ಅಂತ ಕೇನ್ಪೇರು ದೈವ ಭಾರಿ ಸೋಕ ಪನ್ಪುಂಡು ದಯಪಂಡ ತುಳಾ ಈ ಕುಟುಂಬಗೆ ಬೆರಿ ಪಾಡ್ದ ಎಂಕ್ಲೆಗೆ ಮೋನೆ ಪಾಡ್ದ ಅರ್ಥ ಅಂಡತ್ತೆ ಕುಟುಂಬಕ್ಕೆ ಬೆರಿ ಪಾಂಡ ಪಂಡ ಕುಟುಂಬ ಸಂಪರ್ಕನೇ ಸಂಬಂಧನೇ ಕಡಿತೋನು ದಯಪಂಡ ಬುಕ್ಕ ಸಂಬಂಧ ಇಜ್ಜಿ ನಮ್ಮ ಆಮೆಕಾರ ಪತ್ತನ ಕ್ರಮ ಅವು ದಾಲೆಜ್ಜಿ ದೈವ ರೇಟ್ ಅವು ದೈವ ಪನ್ಪು ಬೈದ್ಯ ಪನ್ಪೇರು ಬೈದ್ಯ ಕಟ್ಟೆ ಮಾಡು ಆಯ್ತು ಪನ್ಪುಂಡು ಅಕ್ಲೆ ಎಣ್ಣೆ ಕೊರ್ ಒಂದು ಬೂಲ್ಯ ಕೊರ್ಪೇರು ಪನ್ಪುಂಡು ಬೂಲ್ಯ ಪನ್ಪುಂಡು ತುಲ ಈ ನನ್ನ ಎಂಕ್ಲೆ ಬಸವೆ ಅಂದ ಅನ್ಪುಂಡು ಒಂಜಿ ಮದಿಮೆ ಅಂದ ಅಂದ್ರೆ ಮಾ ದೈವ ಬುಡ್ನ ಬಸವೆ ಅಂದ ನನ್ನ ನಿಕ್ ಸಂಬಂಧ ಎಂಕ್ಲು ಮಾತ್ರ ನಿಕ್ ಕುಟುಂಬ ಇತ್ತಲ್ಲ ಎಂಕ್ಲೆ ದೈವೋಳೆ ದೈವೋಳೆ ಕುಟುಂಬ ನಿಕ್ಲೆಗ್ ನಿಕ್ ಅಮೆಕಾರ ಇನಿ ನಿಕ್ ಕಡಿ ನಿಕ್ ಆಂಡ ಒಂಜಿ ಪುಟ್ಟಾಯಿನ ಅಪ್ಪೆಮ್ಮನ ಒಂಜಿ ಅಮೆಕಾರ ಉಂಡು ಆಯ್ತು ಒಂಜಿ ಉಂಡು ಒಂಜಿ ಕಟ್ಲೆ ಉಂಡು ಕೆಲಕಾಯಿ ಟೆಂಚ ಪಂಡ ಈ ಅಮೆಕಾರ ಕಡಿಪೇರೆ ಕುಂಬಳ ಕಡಪೇರು ಅವು ಕಡಿತನ ಅಪ್ಪೆಮ್ಮನ ಹೆಜ್ಜೆ ಸಂಬಂಧ ಕೈಪುಡ್ಪುನ ಕುಂಬಳ ಕಡಿಪುನ ಆಯೆಲ್ಲ ದೈವಲ್ಲ ದೈವಲ ಮಾತ್ರ ಸಂಬಂಧ ಅಂಚ ಆಯ ಕುಟುಂಬಕ್ಕೆ ಬೆರಿ ಬಾಡಿ ದೈವಕ್ಕೆ ಮೋನೆ ಬಾಡಿ ಮೋನೆ ಬಾರ್ದು ಬತ್ತದ ದೈವದ ಚಕ್ಕರಿಗೆ ಕೈ ಕೊರ್ಪುನು ಕೈ ಕೊರ್ದನಾಗ ಆಕೆ ಬೂಲ್ಯ ಮೂಜಿರತ್ತ ಗಂಧದ ಬೂಲ್ಯ ಬಚ್ಚೇಡು ಬೂಲ್ಯ ಅವಡು ಐನು ಕೊರ್ಪುನು ಕೊರ್ದು ಪನ್ಪೆ ತೋರ ಇಂಚೆಂಚ ಉಪ್ಪು ಕೊಡು ಪನ್ಪೆ ಸುಡಲ ಕಂಡ ಜಪ್ಪೆರ ಬಲ್ಲಿ ಬುಕ್ಕ ಅಮೆಕಾರ ವನ ಸುನಿಯರ ಬಲ್ಲಿ ದಯಪಂಡ ಅಮೆಕಾರ ಪಂಡದೆ ಬೈದಿಲ್ ಪ್ರತ್ಯೇಕ ಎಂಚ ಪಂಡ ಬಯಕೆದ ವನ ಸುನಿಯರ ಬಲ್ಲಿ ದಯಪಂಡ ಬೇಕೆ ವನಸು ಪಂಡ ಚುರುಕು ಬಳಸು ಅಲೆಗತ್ತ ಅವು ಮಾಟೆ ಎಂದ ಅರ್ಥ ಅಲೆಗೆ ಆಯ್ನು ಉಣ್ಣಿಯ ಬಲ್ಲಿ ಅರ್ಥ ಬುಕ್ಕು ಒಂಜಿ ಎಂಚ ಪಂಡ ಅಂದು ನಮ್ಮ ತೊಟ್ಲು ಬಣ್ಣ ಈ ಪದ್ನಾಜಿ ತೊಟ್ಲು ಸುರು ತೊಟ್ಲು ಅವು ಪದ್ನಾಜಿನ ಪಾಡ ನಲ್ಪತ್ತೆಲ್ಲ ಪಾಡ ಅವು ಆಮೆ ಆಮೇನೆ ಐನು ಉಣ್ಣಿಯ ಬಲ್ಲಿ ಖಾರ ಪಾಂಡ ಸೈತನಾಕ್ಲ ಮನಸ್ಸು ಉಣ್ಣಿಯ ಬಲ್ಲಿ ಅಂಡ ಕಂಡಕ್ಕೆ ಜಪ್ಪೆರ ಬಲ್ಲಿ ಸುಡುಪುನ ಒಂಜಿ ಕೈಟ್ ಕಂಡು ಸುಲೋಡು ಒಂದು ಉಳ್ಳೇರು ಬಣ್ಣ ಜಾಗ ಸುಲೋಡು ಆ ಕಂಡಕ್ಕೆ ಜಪ್ಪೆರ ಬಲ್ಲಿ ಎಂಕ್ಲು ಅಪ್ಪಗ ಆ ಪೊರ್ತೋಡು ಎಂಕ್ಲು ಎಂಕ್ಲು ಪುನತ್ತ ಮೋಣ ತುಯರಿಜ್ಜಿ ನೀರು ಬುಡಿಯರಿಜ್ಜಿ ಎಂಕ್ಲು ಐನ ಒವ್ವೇ ಕ್ರಮಕ್ಕೂ ಎಂಕ್ಲು ಪೋದು ಸೇರಿಯರಿಜ್ಜಿ ಅಂಚ ಬಣ್ಣ ಕೆಲವು ಬೈತ ಮದಿಮೆ ಅನ್ಪೇರು ಕೆಲವು ಪೂರ ಪುನಃ ತಿಕ್ಕಜಿನ ಆ ಕ್ರಮಕ್ಕೂ ಎಂಕ್ಲು ಪಾರ ಬಲ್ಲಿ ಒವ್ವೇ ಕ್ರಮಕ್ಕೆ ಎಂಕ್ಲು ಪಾರೆಜ್ಜಿ ಎಂಕ್ಲು ಬುಕ್ಕ ಎಂಕ್ಲೆಗ್ ಪಂಡ ಎಂಕ್ಲೆಗ್ ಈ ನೇಮ ಕೆಲವು ಇಂಚೆ ಮುಲ್ಪ ಇಂಚೆ ಮನ್ಪಿರು ಪಂಡ ಈ ನೇಮ ಶುರುವ ವೈದ್ಯರ ನೇಮ ಶುರುವ ಆನು ಪಂಡಿತ್ತಂಡ ಅಕ್ಲೆ ಮೀನು ಮಾಂಸ ಪೂರ ಬುಡಿಯರು ಆ ಮೂಜಿ ನಾಲು ತಿಂಗಳು ದಯ ಪಂಡ ಅಕಲೆಗ್ ಇಪ್ಪುನರ ಒಂಜಿ ರಡ್ಡು ಕೈ ಚಕ್ರಿ ಅಂಡಲ್ಲ ಒವ್ವಾ ಒಂಜಿ ಕಡೆ ಚಕ್ರಿ ಬರ್ಪುಂಡು ಚಕ್ರಿ ಅಕ್ಲೆ ಲೆಪ್ಪು ಬರ್ಪುಂಡು ಒಂಜಿ ಎಮರ್ಜೆನ್ಸಿ ಅದು ಬತ್ತಂಡ ಆ ಸಮಯ ಬೋರ್ಡ್ ತೊಲೆ ದಯಪಂಡ ನೆಟ್ಟು ಇಂಚ ಪಂಡ 7 ದಿನತ್ತ ಚಕ್ ನಮ್ಮ ಉಪ ನೆಟ್ಟು ಋತ ನಿಯಮ ನಿಷ್ಠೆ ಬೋರ್ಡ್ ನಮ್ಮ ದಯಪಂಡ 7 ದಿನ ಇಂಚ ಪಂಡ ನಮ್ಮ ಗೊಣೆ ಮೂರ್ತ ಕಟ್ಲೆ ಉಂಡಲೆ ಕೈ ಕಡಪ ಕಟ್ಲೆ ಅವು 7 ದಿನ ತುಂಬ ಮೊದಲೇ ಅಂಚ ಒಂಜಿ ಅಂಗಾರೆ ಬುಕ್ಕೊಂಜಿ ಅಂಗಾರೆ ದುಮ್ದ ಕಟ್ಲೆ ಅಂಚ ಒಂಜಿ ಅಂಗಾರೆ ಬುಕ್ಕೊಂಜಿ ಅಂಗಾರೆ ಅಂದ್ ಅಂಚ ಒಂಜಿ ಅಂಗಾರೆ ಬುಕ್ಕೊಂಜಿ ಅಂಗಾರೆ ಅಂದ್ ಅಂಚ ಆಯ್ಕ ಅಂಚ ಮಂತನ 7 ದಿನದ ಬಿಡು ಐಕ್ ಬಿಡ ನೆನಪಿರು ಇಂಕ್ಲ ಈ ಸೈಡ್ ಪೂಜೆ ಅಂಚ ಪಂಡ ಈ ಸೈಡ್ ದಾತೆ ನಮ್ಮ ಉಡುಪಿ ಕಾರ್ಕಳ ಮಂಗಲ್ದಾಕ್ಲು ಅಂಚನೆ ಅಕ್ಲು ಆ ನೇಮ ಶುರುವಾಯಿ ಬುಕ್ಕ ಬುಡ್ಪೇರು ಪೂರ ಋತ ನಿಯಮ ನಿಮ ನೇಮ ನಿಯಮ ಸ್ಟೇಡಿ ಇಪ್ಪೇರು ದಯ ದುಮ್ದ ಕಟ್ಲೆ ಅಂಚ ಪಂಡ ಆ ಕೈಲಿ ಕಟ್ತಿ ಬುಕ್ಕ ದರ್ಬೆದ ಪಜೆ ಜಪ್ಪುಡಿಗೆ ದರ್ಬೆದ ಪಜೆ ಇಜ್ಜ ಇಜ್ಜ ಪುಳ್ಳುದ ಪಜೆ ಅನ್ಪ ನಮ್ಮ ಐಟ್ ಜಪ್ಪುಡಿ ದಮ್ಮು ಅಂಚ ಆಗ ಪಂಡದ ಎಣ್ಣೆ ಪೂರ ಆಪುಂಡು ದಯ್ಯೋ ಕೇಂಡಾಡ ಪೂರ ಪಂಡ ಲೆಪ್ಪುಂಡು ಬುಕ್ ಒಂಜಿ ಪಂಡ ಇತ್ತೆ ರಡ್ಡು ಜನ ಉಂತೇರ್ನ ಅಲ್ಲ ಪುದರ್ದಿಯಾರುಂಡು ಕೆಲಗಡೆ ಒರಿಯಗೆ ಮಾತ್ರ ಎಣ್ಣೆ ಆಪುಂಡು ಆ ಕಲಾಟ ಪೂರ ರಡ್ಡು ಜನಕ್ಕೆ ಪುದರ್ ಎಣ್ಣೆ ಅಂಡ ಒಂದು ವೀಲ್ಯ ಅಂಡ ಆಕಲೆ ಪುದರ್ ದೀಪ ಕ್ರಮ ಉಂಡು ಎಂಚ ಪಂಡ ಬೈದ್ಯಲ್ ಇಂದು ಕೊರ್ಪೇರು ಎಂಚಿನ ಎಂಕ್ಲೆಗ್ ವೀಲ್ಯ ಕೊರ್ಪೇರು ಮೂಜಿದತ್ತ ಗಂಧದ ವೀಲ್ಯ ಕೊರ್ಪೇರು ಕೊರಿ ಬುಕ್ಕ ಅಕಲ್ ಈ ಸೂರ್ಯ ಪಕಪ್ಪೇರುಂಡು ಪಗಪ್ಪು ನೀರು ದುಂಬುದ ಪೂಜೆನ ಕೈರುಳ್ಳೇರು ಅಕ್ಕ ದೈವ ಲೆಪ್ಪುಂಡು ಅಲ್ಪ ಲೆಪ್ಪದ ಅಕ್ಕಲ ಕಾಯ್ಕೆ ಸೂರ್ಯ ಬರ್ಪುಂಡು ಸೂರ್ಯ ಕೊಡ್ದು ನನಮಿತ್ತಗೆ ಈ ಮನ್ ಚಕ್ರಿ ಮನ್ ಮಣ್ಣಿನ ಚಕ್ರಿ ನಿಕ್ಲು ಪಂಡದು ನಿಕ್ಲು ಕಾಯಿ ಸೂರ್ಯ ಕೊರಡು ಅಕ್ಲ ಸೂರ್ಯ ಎಂಕ್ಲೆ ಕೊರ್ಪೇರು ಎಂಕ್ಲು ದತ್ತೊಂದು ಅಕ್ಲ ಕೊರ್ನ ದುಂಬ ಪೂಜೆನ ಕೊರ್ನ ಸೂರ್ಯ ಎತ್ತೊಂದು ಎಂಕ್ಲು ಎಂಕ್ಲು ಈ ಕಠಿಣ ಕೊರೋಡು ಎಂಕ್ಲು ಸೂರ್ಯ ಸೂರ್ಯ ಕೊರಕ ವೈದ್ಯ ಪನ್ಪೇರು ನೀನು ಕೊಂಡ ಕೇಬಿಗೆ ಅಂತ ಕೇಳನೆ ಅನ್ಪೇರು ದಬಂಡ ಪುದರ್ಲೆಪ್ಪನ ಕ್ರಮ ಅಪ್ಪಾಗ ಏನು ಪಾತೇರು ಹೆಚ್ಚಿ ದೈವ ಎಂಕ್ಲೆಗ್ ಕೋಟಿಗೆ 3 ಸಲ ಲೆಪ್ಪೇರು ಚೆನ್ನೈ 3 ಸಲ ಕೋಟಿ ಕಟ್ಟಿನಾರ ಕೋಟಿನ ಲೆಪ್ಪೇರು ಚೆನ್ನೈ ಕಟ್ಟ ಅಪ್ಪ ಹಿಂಗೆ ಹೋಗ್ಕೊಂಡು 3 ಸಲ ಹೋಗ್ಕೊಂಡು ನನಮಿತ್ತಿಗೆ ಪೋಯಿ ಪುದರ್ ನಿಕ್ಲೆ ಎಂದು ನನಮಿತ್ತಿಗೆ ಪಂಡತನ ಪೂರ್ವಾಶ್ರಮ ಪುದರ್ ಇಜ್ಜಿ ಬುಕ್ಕ ಎಂಕ್ಲೆ ಪುದರ್ ಇಜ್ಜಿ ಅಪಾರಾಶ್ರಮ ಉಂಡು ಎಂಕ್ಲ ಬುಕ್ಕದ ಪದ ಉಂಡು ಎಂಕ್ಲ ಅವು ಪುದರ್ ಎಂಕ್ಲೆ ಇದು ಎಂಕ್ ಪೂದ ಇದ್ದ ಪುದರ್ ಕೋಟಿ ಇಂದು ಎಂಕ್ ಕಠಿಣ ಮೋಡಿ ಬೈದ್ಯದ ಇದ್ದ ಪುದರ್ ಎನ್ನ ಮೆಗ್ಗಿಯಾಪ ಹೊಳ್ಳಿರ ಅರೆ ಚೆನ್ನೈ ಇತ್ತೇರು ಅಂಚ ಎಂಕಲ್ನ ಕುಟುಂಬ ಪೂರ ಲೆಪ್ಪು ಎಂಕ್ಲೆ ಅಂಜ ಕೋಟಿ ಚೆನ್ನೈ ಎಂಕ್ಲೆ ಅಮರ ಆಡೊಂದು ಇಜ್ಜಲ್ಪ ಅಮರ ಆಯ್ಜಿಲ್ಲ ಅಕ್ಲೆ ಆ ನೇಮೋಡು ಬತ್ತಿಕ್ಕ ಎಂಕ್ಲೆ ಸಾಕಿದಕ್ಲೆ ಅಂಚಾದ ಎಂಕ್ಲೆಗ್ ದಿತ್ತ ಪುದರವು ಕೋಟಿ ಚೆನ್ನೈ ಇಂಚ ಕಟ್ಲೆ ಅವೇ ಉಡುಪಿ ಮರ್ಗಿಲು ಪಾರ್ನ ಈ ಅಲ್ಪ ಎಣ್ಣೆ ಆಪುಂಡು ತೊಲೆ ನೆಟ್ಟೊಂಜಿ ಮೂಜಿ ಉಂಡ ನೆತ್ತುಂಡು ಒಂಜಿ ಎಣ್ಣೆ ಆಪುಣ ಒಂಜಿ ವೀಲ್ಯ ಆಪುಣ ಬೊಕ್ಕೊಂಜಿ ಪಟ್ಟಿ ಆಪುಣ ಗಡಿಪಟ್ಟ ಪಟ್ಟಿ ಆಪುಣ ಅಂದು ಕೆಲವು ಅರಸ ಏಳೆ ಪಟ್ಟಿ ಆಪುಂಡು ಬೊಕ್ಕ ಕೆಲವು ಪುರ ಈ ಗುತ್ತುವ ಕೇಳು ಕೆಲವು ಪುರ ಯಜಮಾನಿ ಅಥವಾ ಒಂಜಿ ಗರಡಿಗೆ ಅಥವಾ ದೈವಸ್ಥಾನ ಗುರುಕನ ಕ್ಲಿಪ್ಪರು ಅಕ್ಲೆ ಪೂರ ಗಡಿಪಟ್ಟ ಆಪುಣ ಪುರ ಇತ್ತೆ ಅರಸ ಪಟ್ಟ ಉಂಡು ಗಡಿಪಟ್ಟ ಉಂಡು ಕೆಲವು ಪೂರ ಗಡಿಪಟ್ಟ ಕ್ರಮ ಉಳ್ಳ ಇದು ಎಂಕ್ಲೇಡ್ ತುಂಡ ಎಂಕಲ್ನ ಬಿಲ್ಲವ ಸಮಾಜ ತುಂಡ ಬಗ್ಗ ಪೂಜಾರಿ ಪೀಠ ಉಂಡು ಬಗ್ಗ ಪೀಠ ಉಂಡು ಕಾಂತುಲಕ್ಕನ ಗುರಿಕಾರನುಂಡು ಗೋಪಾಲ್ ನಾಯ್ಗೇರು ಪಂಡ ನಮ್ಮ ಧರ್ಮ ಕಾರ ಧರ್ಮಸ ನಾಯ್ಗೇರು ಗೋಪಾಲ್ ನಾಯ್ಗೇರು ಅಂತಪ್ಪ ನಾಯ್ಗೇರು ಪಂಡ ಕಾಂತಬಾರ ಬುಧವಾರಿಣ IT ಇಪ್ಪುನ ಅಂತಪ್ಪ ನಾಯ್ಗೇರು ಬೊಕ್ಕ ಬಂಕಿ ನಾಯ್ಗೇರು ಪಟ್ಟ ಉಂಡು ಒಂದು ಪೂರ ಪಟ್ಟ ಹೋದಾರ ಅವು ದೈ ಅಕ್ಲು ಉಂತುದು ದೈವ ನೇಮ ಮನಪವನ ಅಕ್ಲು ಅಂಚನೆ ನಮ್ಮ ಬಂಟ ಸಮುದಾಯದ ಅತ್ತರ ಗಡಿ ಪಟ್ಟ ಉಂಡು ಬೊಕ್ಕ ಈ ಕೊಂಡೆ ಒಂಜಿ ಕಟ್ಟೆ ಒಂದು ಮಂಜು ಮಂಜು ಪುಂಜ ಅಥವಾ ಮಂಜು ಕೊಂಡೆ ಅಂಚಿನ ಒಂಜಿ ಕಟ್ಲೆ ಬರ್ಪುಂಡು ಕೆಲವು ಒಂದು ಗಡಿ ಪಟ್ಟ ಉಂಡು ಬಂಟೆ ಅಂಚಿನ ಕಟ್ಲೆ ಉಂಡು ಅಲ್ಪ ಇಂಚ ಬಂಡ ಅಲ್ಪಕ್ಕೆ ಉಂಡು ಕಟ್ಟೆ ಇಂಚನೆ ಅಕ್ಲೆಗೆ ಆವೇಶ ಆಪುಂಡು ಯಾ ಪಲ್ಲೆಕನೆ ಅವು ಪೂರ ಅಂಚನೆ ಅಕ್ಲೆ ಪೂರ ಇನ್ನು ವಿಮರ್ಶೆ ಅನ್ಪುಡು ಅವು ಅಂದ ಆವೇಶ ಅಂದ್ ಎಣ್ಣೆ ಆಪುಂಡು ಅಲ್ಪ ಎಣ್ಣೆ ಕೊರ್ಪುಂಡು ಒಂದು ಕ್ರಮ ಕಠಿಣೆ ಮಾಡು ಬೈದೇರ್ಲು ಅಕ್ಲೆಗೆ ಒಂದು ಕಠಿಣೆ ಮಾಡತ್ತು ನಮ್ಮ ಮಾನೆಚಿಲ್ಲು ಮಾನೆಚಿಲ್ಲು ಎಣ್ಣೆ ಆಪಿನ ಕ್ರಮ ಅಕ್ಲೆ ಇಟ್ಟು ಅಂಚನೆ ಮೂಜಿ ತಕ್ಕಂದ ಎಣ್ಣೆ ಮೈಪೇರು ಉಂಟು ಕೈಕಾಗಲ್ಲ ಅಕ್ಲೆ ಮರಂ ಪೂರ್ದು ಕುಳ್ಳೋಡು ಎದುರುಡು ಮರಂಪೂರ್ದು ಕುಳ್ಳೋಡು ಅಪಗ ಈ ಬಚ್ಚಿ ಎಡೆ ಎಣ್ಣೆ ಮೈಪುಂಡು ಅಕ್ಲೆ ಕೈಕ್ ಐನ ಅಕ್ಲೆ ಮೂಸ ತರಕ್ಕೆ ಪೂಜೆಯನ್ನು ಪೂಜೆ ಮೀದು ಶುದ್ಧ ಆಪುಣ ನೀರು ಶುದ್ಧ ಬರ್ಪಿನ ಅಕ್ಲೆ ಶುದ್ಧ ಆದ ಬರ್ತದೆ ಅಕ್ಲೆ ಪೊಸಕೊಂಡು ತುತ್ತಾಡು ದಲ್ಯೋ ಪೊಸಕೊಂಡು ತುತ್ತಾವಡು ತುತ್ತದೆ ಅಕ್ಲೆ ಅವು ಒಂಜಿದಲ್ಲಿ ಈ ಗಡಿ ಪಟ್ಟ ಎಣ್ಣೆ ಕೊರ್ಪುಣ ಪಂಡ ದುಮ್ಮೊಂಜಿ ಭಾರಿ ಪೊರ್ಲುದ ಕ್ರಮ ಇಂಚ ಪಂಡ ಒಂಜಿ ಅರಸು ಪಟ್ಟ ಇಲ್ಲೇಕ ಎಣ್ಣೆ ಕೊರ್ಪುಣ ಬಿಳಿ ಕೊರ್ಪುಣ ದಯ ಪಂಡ ಒಂಜಿ ಊರುಡು ಒರಿಯಾಗ ಎಣ್ಣೆ ಕೊರ್ಪುಣ ಪಂಡ ದುಂಬೆ ಎಣ್ಣೆ ಪೂವ ಲೆಪ್ಪುಡುಂಬೆ ಏರು ಏರಿಗೆ ಎಣ್ಣೆ ಅವಡು ಆಯೆ ಲೆಪ್ಪುಡು ಮಾತಿರಲ್ಲ ದಯ ಪಂಡ ಎಣ್ಣ ಎಂಕೊಂಜಿ ಎಣ್ಣೆ ಒಂದುಂಡು ನಿಕ್ಲು ಬತ್ತಿಂಗ ಆಶೀರ್ವಾದ ಅನ್ಪುಡು ಇತ್ತ ಒಂಜಿ ಅರಸು ಪಟ್ಟ ಮಾತ ಊರ್ದ ಅರಸು ಬರ್ಪಿದಲೆ ಆ ಒಂಜಿ ಪಟ್ಟದ ಪುದ ತೀಯರೆ ಇತ್ತ ಒಂಜಿ ನಮ್ಮ ಪ್ರೈಮ್ ಮಿನಿಸ್ಟರ್ ಆರ ಪ್ರತಿಜ್ಞೆ ಸ್ವೀಕಾರ ಮಾಡ್ಕೊಂಡು ಬರ್ಪಿದಲೆ ಬೇತೆ ದೇಶದಾಗ ಬರ್ಪೀರು ಮಂತ್ರಿನ ಪ್ರಧಾನಮಂತ್ರಿ ಬರ್ಪೇರು ಅಂಚನೆ ಇಟ್ಲ ಆನಿ ಎಂಕ್ಲೆಗ್ ಐತಾ ಮುಳ್ಳಾಕ್ಲೆ ದುಮ್ಮ ಕಟ್ಲೇಡು ಇತ್ತ ಮನ್ಪೇರು ಆ ಎಣ್ಣೆ ಆತನ ಅಕ್ಲು ಬತ್ತ ಐತಾ ಅನ್ಪುಡು ಎಂಕ್ಲೆಗ್ ಇತ್ತ ಮದಿಮ್ಯಾಗ ಎಂಚ ಐತಾ ಅನ್ಪೇರು ಅಂಚನೆ ಐತಾ ಇರೋಣ ಎಂಕ್ಲೆಗ್ ಐತಾ ಅವಡು ಅಂಕ್ಲೆಗ್ ಸೊಂಟಗ್ ಎಂಕ್ಲೆ ಕಚ್ಚೆ ರಡ್ಡು ತುಲೆ ಕಚ್ಚೆ ಬಂದ ರಡ್ಡು ಕಚ್ಚೆ ಉಂಟು ಇತ್ತ ಉಡುಪಿ ಸೈಡ್ ಪೋಂಡ ಅಲ್ಪ ನೇರಿ ಕಚ್ಚೆ ನಮ್ಮ ಬುಗ್ಗಿ ಕಚ್ಚೆ ಬುಗ್ಗಿ ಅಂಡ ಒಂಜಿ ಬುಗ್ಗಿ ಲೆಕ್ಕ ಕಚ್ಚೆ ಅವು ಅವು ಬರ್ಪುಣ ಅಂಚ ಆ ಕಚ್ಚೆ ಅವು ಅಕ್ಲು ತುಪ್ತಾವಡು ಸೊಂಟಗು ಕೆಂಪು ದಲ್ಲೆ ಕಟ್ಟೋಡು ಒಂಜಿ ಪಟ್ಟಿ ಕಟ್ಟೋಡು ಆಯ್ದು ತರೆಕ್ ತರೆತ್ರ ನಮ್ಮ ತರೆತ್ರ ರಡ್ಡು ನಮ್ಮ ತರೆತ್ರ ಉಂಟು ಒಂಜಿ ಸೂಡಿ ತರೆತ್ರ ಅಂದ್ ನಮ್ಮ ಈ ಸೈಡ್ ಬತ್ತನ ಮರ್ಗೆಲ್ಡ್ ಸೂಡಿ ತರ ಪಿರ ಸೂಡಿ ಕಟ್ಟೋಡು ಅಕ್ಲು ನಮ್ಮ ಪುಂಜ ಕಟ್ಟಲೆಕ ಅವೇ ಅಕ್ಕಲ್ನ ಕಟ್ಟಂಡ ಅವು ರುಮಾಲ್ ತರೆತ್ರ ಅವು ಭಾರಿ ಪೊರ್ಲು ಅವು ಒಂಡ 14 ಮರಂಗದ ಕುಂಟ್ಲು ಅವಡೆಗೆ ಅವು ಸುಲಭ ಐನ ಕಟ್ಟನಕ್ಲೇರು ಪಂಡ ಈ ಪಂಡತ್ತೆ ದಲ್ಯಂತ ಮನೆ ಮಡಿವಾನ ಕಟ್ಟು ಭಾರಿ ಹುಷಾರಾಯ್ತು ಅಕ್ಲು ಕಟ್ಟು ಬೇರು ಗೊತ್ತುನು ಪೋಜಂಕಲ ಅಂಡ ಕಟ್ಟುನು ಜಾಸ್ತಿ ಹಾಕ್ಲಿ ನಮ್ಮ ಇಂಚಿನ ಕಟ್ಟುನು ಹಾಕ್ಲಿ ಇಂಚಿನ ಐತ ಎಂಕಲ್ನ ಮುಲ್ಪಲ ಸೂಡಿಗ ತರೆತ ಕಟ್ಟನೊಂಡ ಆಯ್ತು ಹುಷಾರು ಪಂಡ ದಲ್ಯಂತ ಮನೆ ಹಾಕ್ಲು ಅಂಚ ಆ ಕಡೆ ಕೇಂಡು ಕೇಂದು ಒಪ್ಪಿಗೆ ಉಂಡು ಪೂ ಅಂಟ್ಲ ಎಂಕಲೆ ಬುಡಿಯ ನಿಕ್ಲೆಗೆ ಒಪ್ಪಿಗೆ ಉಂಡ ಕೇಂಡು ದೈವ ಒಪ್ಪಿಗೆ ಮೂಜು ಸಹ ಕೇಂಡು ಕೇಂದು ಅಕ್ಲೆ ಎಣ್ಣೆ ಕೊರಂಡು ಅಕ್ಲೆ ಮೀದು ಬತ್ತೇರು ಮೀದು ಬತ್ತೇರುಕ ಈ ಎಣ್ಣೆ ಕೊರ್ಪು ಪಿದೆ ಇಡು ಮೀಯರೆ ಸ್ವಲ್ಪ ನಮ್ಮ ಗಾಡಿ ಎತ್ತು ಪಿದೈ ಅಂಡ ಅಕ್ಲೆಗ್ ಉಲಾಯಿ ಇಂದು ಆಪನ ಪೂರ ಉಂಡತ್ತೆ ಕ್ರಮ ಆಪನ ಪೂರ ಉಲಾಯಿ ಉಲಾಯಿ ಅಕ್ಲು ಗುಂಡದ ಉಲಾಯಿ ಪೋಡು ಅತ ಕೊಡ್ತಾನಾಗ ಆನಿ ಎಣ್ಣೆ ಕೊಡ್ತಾನ ಗುಂಡ ಉಲಾಯಿ ಪೊಕ್ಕೊಡು ಗುಂಡ ಲೆಪ್ಪೆ ಉಂಡು ದೈವ ಅಕ್ಲೆ ಪಿದೆ ಪವನು ಲೆಪ್ಪದು ಅಕ್ಲೆಗ್ ಆನಿ ಅಲ್ಪ ಅಕ್ಲೆಗ್ ಕ್ರಮ ಅನ್ಪುಡು ದೈವ ನಿಕ್ಲೆ ಒಪ್ಪಿಗೆ ಕೇಂದು ಅಕ್ಲೆ ಒಯ್ತು ಉಂಡು ಅಕ್ಲನ ಕುಟುಂಬದ ಕುಟುಂಬದ ಇಂಚ ಪಂಡತಲೆ ಯಾ ಪಂಡದಲೆ ಸಮ್ಮಲೆ ನಂಗೆ ಗುರು ಅಂತ ಅರ್ಥ ಅಲೆ ಕಟ್ಟಡ ಸಮ್ಮಲೆ ಗುರು ಸಮ್ಮಲೆ ಕುಟುಂಬದ ಮಾತೇರ ಸೇರಿದು ಒಚ್ಚು ಕೊರ್ಪುಣ ದೈವ ಒಚ್ಚು ಕೊರ್ಪುಣ ನಿಂದು ಈ ದೈವ ಒಚ್ಚು ಕೊರ್ನ ದೈವ ಕೇಂಡು ನಿಕ್ಲೆ ಸಂಬಂಧ ಇಜ್ಜಿದಾನ ಇಂದು ಎಂಕ್ಲ ಜುವ ನಿಕ್ಲೆ ಅವು ಪೂರ ಪನ್ನೆರಡು ಮಸ್ತ್ ದೈವ ಪನ್ಪುಂಡು ಪೂರ ಪಂಡ ದೈವಕ್ಕ ಇಂಚು ಒಯ್ತು ಉಂಡು ದೈವ ಒಯ್ತು ಒಂದು ದೈವ ಪನ್ಪುಂಡು ದನ ಮಿತ್ತುಗ್ ಇಂದು ಎಂಕ್ಲ ಜೀವ ಇಂದು ಎಂಕಲ್ನ ದೈವದ ಮದಿಮಯ ಪಂಡದು ಹಾಕುವುದು ತೊಂಡು ಅದಕ್ಕೆ ಅಕಲೆಗ್ ಆ ಜೋಗ ಕಟ್ಟಲಿ ಶುರುವಾಪನ ಇದು ಸೂರ್ಯ ಕಟ್ಟಿ ಸೂರ್ಯ ಕೊರ್ಪೇರು ಬೈದ್ಯಲ್ಲ ಮಾಡು ಸೂರ್ಯ ಕೊರ್ಪ ಕ್ರಮ ಭಾರಿ ಕಮ್ಮಿ ಆಯ್ತು ಆ ಬುಕ್ಕ ಕೊರ್ಪ ಸೂರ್ಯ ಹಾಕಲು ದೈವ ಹೊರ ಸೂರ್ಯ ಕೊಡಿ ಬುಕ್ಕ ಪಗಪೆರೆ ಇಜ್ಜಾಯ್ತು ನಮ್ಮ ಇಂಚಿಗಿಂಚ ಬಂಡ ಅಕ್ಲು ಬುಡ್ಡುಗು ಏನು ಅರ್ಥ ಅವು ಕಡೆ ಕಡೆ ಆಪನು ಮುಲ್ಪನೆ ಮುಕ್ಕ ಮುಲ್ಪ ಕ್ರಮ ಮಸ್ತ್ ಉಂಡು ಅಕ್ಲೆ ಪೂಜೆ ಸೂರ್ಯ ಪೂಜೆ ಆಗಲು ಅವು ಎಣ್ಣೆ ಅಂಡ್ ಅಕ್ಲೆಗ್ ಬುಕ್ಕ ಅಕ್ಲೆ ಶುರುವಾಪನೆ ಅಕ್ಲೆ ಕ್ರಮ ಅಂತ ಪೂರ ಅಕ್ಲು ಅಂಚ ಅವು ಗುಂಡ ಬಗ್ಗುಣ ಅಕ್ಲೆ ಗುಂಡ ಬಗ್ಗೆ ಯಾರಲ್ಲ ಉಂಟು ಪಂಡತೆ ಗುಂಡ ಬಗ್ಗುಣ ಅಂದ್ರೆ ನಮ್ಮ ಇಂಚರಿ ಗುಂಡ ಬಗ್ಗುಣ ಕ್ರಮ ಇಜ್ಜಲ್ಪ ಈ ರೀತಿ ಕಟ್ಲೆ ಅಲ್ಪ ನಮ್ಮ ಪೂಜಾರನ ಅಕ್ಲು ಎಣ್ಣೆ ಕೊಟ್ಟ ಕ್ರಮ ಅಂಚ ನನ ಇತ್ತ ದೈವಳಿನ ಚಾಕ್ರಿಗೆ ಪಂಡರ್ ಆ ಒಳಿ ಜವಳಿ ಆವಡುಂದಿಚ್ಚಿ ಅಣ್ಣೆ ಮೆಗ್ಗೆ ಅಂಡಲ ಆಪುಂಡು ಇತ್ತೆ ಅಣ್ಣೆ ಮೆಗ್ಗೆ ಪಂಡ ಸ್ವಂತನೇ ಆವಡ ನೆತ್ತ ಬಗ್ಗೆ ಪಂಡಲಿ ಇತ್ತುಲೆ ನೆಟ್ ನೇಮಡಿಂಚ ಪಂಡ ಇತ್ತೆ ಅಣ್ಣೆ ಮೆಗ್ಗಿ ಇತ್ತಿನಲ್ಲ ಅಕ್ಲಿಗೆ ಆಕರ್ಷಣೆ ಆವಡುದಲೆ ಏರಿಗೆ ಆಕರ್ಷಣೆ ಆಪುಂಡು ಅಕಲೆಗೆ ಉಲ್ಪನ ಇಟ್ಟಂದು ಉಲ್ಪ ಅಣ್ಣೆ ಮೆಗ್ಗೆ ಮನ್ಪೋಡು ಅದು ಅವಳಿ ಜವಳಿ ಇಂಚ ಪಂಡ ಇತ್ತ ನಮ್ಮ ಇಂಚ ಪಂಡ ಅಕಲೆಗೆ ತೊಟ್ಟಿಲಿಡೆ ಅಕಲೆ ಆಕರ್ಷಣೆ ಅಂದ್ರೆ ಅರ್ಥ ಅಕಲೆ ಅಕಲ ಇಕ್ಕಂದೇ ಪುಟ್ಟಿನ ಅಕ್ಲು ಅರ್ಥ ನಮ್ಮ ಇಂಕ್ಲ ಈ ಬಿಲ್ಲ ಸಮುದಾಯ ಇಂಚ ಪಂಡ ಬೈದೇರ್ಲಿಡು ಚಕ್ರಿ ಬಿಲ್ಲ ಸಂಬಂಧ ಮನ್ಪುನು ಈ ಅವಳಿ ಜವಳಿ ಅಕ್ಲೆಗೆ ತೊಟ್ಟಿಲ್ದ ಆಕರ್ಷಣೆ ಅರ್ಥ ಅವು ಆಲ್ಮೋಸ್ಟ್ ಇತ್ತ ಇತ್ತ ಇಪ್ಪುಣ ಇತ್ತನ ಇತ್ತ ನಮ್ಮ ಇರ್ಮೂಡು ಉಳ್ಳೇರು ಅಮ್ಮಾರ್ಲು then ಅಜ್ಜರ್ ನಕಲ ಅಮ್ಮಾರೆ ಅಂಚನೆ ನಮ್ಮ ವಾಮನ ಪದಾರ್ಥ ಪುಳ್ಳೇರು ಹರೀಶ್ ಗಿರೀಶ್ ನಕಲ ಅಮ್ಮಾರ್ಲು ಮುಕ್ಲೆ ಪೂರ ತೊಟ್ಟಿಲ್ದ ಆಕರ್ಷಣೆ ಅಂದ್ರೆ ಅರ್ಥ ತೊಟ್ಟಿಲ್ದ ಆಕರ್ಷಣೆ ಅರ್ಥ ಅಂದ್ರೆ ಬೈದ್ಯ ದೃಷ್ಟಿ ವಾಡಿರು ಅಕ್ಲೆ ಅಕ್ಲೆಗೆ ಅಂಡ ಮಿಗ್ಗಿ ಫಲಗೆ ದೃಷ್ಟಿ ಪಾಡ್ನ ದಿನ ಭಾರಿ ಕಮ್ಮಿ ಇತ್ತು ನಾವು ಇತ್ತನ ಮಿಗ್ಗಿ ಫಲ ಇಂಚ ಇತ್ತು ನಮ್ಮ ಅಮ್ಮ ರತ್ತ ಇತ್ತು ಅಕ್ಲೆಗೆ ದೃಷ್ಟಿ ಆವಂದಾಗ ದರ್ಶನ ಅಂತ ಜೊತೆ ಅಂತ ಇಪ್ಪುನಾಗ ಏರಿಗೆ ದೃಷ್ಟಿ ಆಪನ ಅಕ್ಲೆ ದರ್ಶನ ಇತ್ತೆ ಎಂಕ್ಲ ಕುಟುಂಬೋಡು ಎಂಕ್ಲ ಜನಕ್ಕೆ ದೃಷ್ಟಿ ಆತನ ಎಂಕ್ಲೆಗ್ ಅವು ಪಣೆದ ಪೋಂಡ ಎಂಕ್ಲೆಗ್ ದುಂಬಿ ಎಲ್ಲಿ ಪುನಃ ನಮ್ಮ ಒಂಜಿ ಮರ್ಲು ಉಂಡಾತೆ ನೇ ಮಾಯಿ ಕೂಡ್ಲೆ ನಮ್ಮ ದರ್ಶನ ಗುಂತುನು ಮರ್ಲು ಕಟ್ಟುನು ಸೂರ್ಯೋದಯ ಕೋಲ್ ಬಂದ ಇಪ್ಪುನ ಪೂರ ನಮ್ಮ ಉಂಡು ನಮ್ಮ ಜೋಕ್ಲಾಟಿಗೆ ಅಪ್ಪ ಎಂಕೊಂಜಿ ಆಸೆ ಎಂಕ್ಲೆ ಎಲ್ಲಿ ಅಪ್ಪನ ಎಂಕುಲ ದರ್ಶನ ಮನ್ಪೋಡು ಭಾರಿ ಆಸೆ ಖುಷಿ ಆತ ನಮ್ಮನೆ ಪೂರ ತೂಪಿರತ್ತ ಒಂಜಿ ಆಸೆ ಆಂಡ ಎಂಕ್ಲೆಗ್ ದೃಷ್ಟಿ ಆನಾಗ ಎಂಕ್ಲೆ ಗೊತ್ತಾನೆ ಎಂಕ್ಲೆಗ್ ಇಂದು ಎಂಕ್ಲೆಗ್ ಬೊರ್ಚಿ ಇತ್ತುಂಡು ಇಂದು ಬಂಗ ಉಂಡು ಎಂಕ್ಲೆಗ್ ಅಂಡ ಮಸ್ತ್ ಬಿಡ್ತದೆ ಎಂಕ್ಲು ಬೊರ್ಚಿ ಎಂಕ್ಲು ಇಂದು ಬಣ್ಣದ ಅಂಚೆ ಎಂಕ್ಲು ಫಸ್ಟ್ ನೇಡ್ ತುಯ್ಯ ಇಂದು ಆಪುಂಡ ಬೊರ್ಚ ಬಣ್ಣದ ಬೊರ್ಚಿಂದ ಆಪುಂಡ ತುಕ್ಕ ಉಂಡು ಅವು ಐಟ್ ಆಯಿಜಿ ಫಸ್ಟ್ ನೇಡ್ ಆವಡ್ದೆ ಬತ್ತಂಡು ಬೈದ್ಯಲಡು ಕೇಂಡ ಕಠಿಣೆ ಮಾಡು ಕೇಂಡ ದರ್ಶನಡು ಕೇಂಡ ಬಟ್ಟಣ ಪ್ರಾರ್ಥನೆ ಮನ್ಪಾಯ ಹೂ ಮಂತೆಲ್ಲ ಅಕಲು ಬುರ್ಜೇನೆ ಎಂಕ್ಲೇನ್ ದಯಬಂಡ ಅವು ದೃಷ್ಟಿ ಬಾಂಡ ಅವು ಕಡೆ ಉಂಟದವು ಐನ ಬುಕ್ಕ ದೆಪ್ಪೇರ ದೃಷ್ಟಿನ ದೆಪ್ಪುನ ಕ್ರಮ ಇಜ್ಜಿ ನಮ್ಮೇಡ ದಯಬಂಡ ಅವು ಅವು ದೆಪ್ಪೇರ್ಲ ಆಪುಲ್ನ ಇಜ್ಜಿ ಅವನ್ನ ದೈವ ಮುಂಚೆ ಬಂಡ ಎಂಕ್ ಬೋಡವು ಆ ಜೀವ ಎಂಕ್ ಬೋಡ್ ಬಂದಿತ್ತು ದಯಬಂಡ ಏರ್ಲ ಹಿಂಗೆ ಚಕ್ರಿಗೆ ಬೋಡ ಜನ ಬೋಡ್ಚಾ ಏರ್ಲ ಬತ್ ಸೇರ್ನ ಇಂಕ್ಲ ಎಂಕ್ ಬೋಡ ಇಂಕ್ ದೃಷ್ಟಿ ಬಾಡ ಅಂಡ ಏರಿ ನಂಬಿಕೆ ಉಂಡ ಅಂಚೆ ದೃಷ್ಟಿ ಬಾಡು ಅಂಚೆ ಇಂಕ್ಲೆಗೆ ಅಂಚೆ ಬೈದಿ ನಾವು ಅಂಚ ಮೆಗ್ಗಿ ಪಾಲೆ ಪಂಡತ್ತೆ ಮೆಗ್ಗಿ ಪಾಲೆ ಅವನೊಂದು ಪಂಡಲ್ಲ ಇಜ್ಜಿ ಕುಟುಂಬ ಮೆಗ್ಗಿ ಪಾಲೆ ಇಪ್ಪಿರ ಅಥವಾ ಕೆಲವು ಬೇತೆ ಬೇತೆ ನೆಟ್ಟು ಕುಟುಂಬದ ಅತ್ತಂದಲ್ಲ ಇದು ಕೆಲವು ಕೋಟಿ ಉಂತು ಕೆಲವು ಚೆನ್ನೈಗೆ ಉಂತು ಬೇರೆ ಕೆಲವು ಚೆನ್ನೈ ಕೋಟಿ ಉಂತು ಅಂಚ ಪೂರ ಎಂಚ ಪಂಡ ಎಂಕ್ಲೆ ಎಣ್ಣೆ ಆತಲೆ ವೀಲಿ ಆತನ ಎಂಕ್ಲೆಗೆ ಇತ್ತ ಯಾನ ಪೂ ಚೆನ್ನೈಗೆ ಉಂತಾರ ಅಪ್ಪಚಿ ಯಾನ ಉಂತುಲಿ ಏಡ ಪಂಡ ಎಂಕ್ ಏರು ಸೂರ್ಯ ಕೊಡ್ತೇರು ಆ ಕಡೆ ಮುಂದೆ ಚೆನ್ನೈ ಉಂತುಲಿ ಮಾತ್ರ ಉಂತುಲಿ ಅವು ಬುಡ್ದು ಯಾನ್ ಬೇತೆಗೆ ಪೂ ಚೆನ್ನೈ ಉಂತೇರೆ ಅಜ್ಜಿ ಅಂಚ ಉಂತುಲಿ ಕೆಲವು ಕಾಲ ಉಂಡು ಇತ್ತೆ ಕಂಕಣದ ಗರಡಿ ಉಂಡು ಅಲ್ಪ ಓದು ಚೆನ್ನೈಗೆ ಉಂತು ದೇವಂಡ ಅಲ್ಪ ಹಿರಿಯ ಕೊಡ್ಲೇರು ಎಂಕ್ಲೆ ಅಲ್ಪ ಕಟ್ಲೆ ಬೇತೇನೆ ಎಂಕ್ಲ ಊರ್ದ ಕಟ್ಲೇಡಿ ಎಂಕ್ಲ ಏಡ್ಲ ಚೆನ್ನೈ ಉಂತೇನೆ ದೇವಣ್ಣ ಎಂಕ್ಲ ಎಂಕ್ಲೆ ಲೆತ್ತು ಉಂಡು ಕೋಟಿ ಲೆತ್ತು ಎಂಕ್ಲೆ ನನ್ನ ಬೋದಿ ಏನು ಚೆನ್ನೈಗೆ ಒಂದು ಸರಿ ಆಗ್ತದೆ ಸರಿ ಆಗ್ತದೆ ಅಂತ ಆ ನಿತ್ಯ ಇಂದು ಕೋಟಿಗೆ ಒಂಜಿ ಜನ ಉಂತು ಬೇರೆ ಚೆನ್ನೈಗೆ ಹೋಗಿ ಉಂತು ಬೇರೆ ಅಂಚ ಕುಟುಂಬ ಅವು ಆಯ್ಕೆ ದೈವದ ಆಯ್ಕೆ ಆಯ್ಕೆ ಒಂಚಿನಕ್ಲೆ ಅವ್ರು ಪನ್ಪ ಒಂಜಿ ಕಟ್ಲೆ ಇಜ್ಜಿ ಬೇತೆ ಬೇತೆ ಒಳ್ಳೇದು ಕೆಲವು ಒಂಜಿ ಕುಟುಂಬ ಒರಿ ಕೋಟಿ ಉಳ್ಳೇರು ಕೆಲವು ಕುಟುಂಬ ಚೆನ್ನೈ ಒಳ್ಳೇರು ಇತ್ತ ಮನೆ ಮಜದ ಗಾಡಿ ಉಂಟು ಅಲ್ಪ ಕೋಟಿ ಪೂಜಾರಿ ಅರೆಗೆ ಒಂದು ಆತಂದೆ ಅಕ್ಲ ಅಕ್ಲೆ ಡೈ ಬುಕ್ಕೋರಿ ಉಳ್ಳೇರು ಚೆನ್ನೈ ಉಂತು ಬೇರೆ ಅಂಚ ಒಂಜಿ ಇಲ್ಲ ಒಂಜಿ ಉಂತು ಒಂದು ಕ್ರಮ ಒಂಜಿ ಉಂಡು ಅಂಚ ಆ ರೀತಿ ಅದು ಮಿಗಿ ಪಲೆ ಅಮರ್ಲೆ ಅವ್ರ ನಟ್ಟು ನಮ್ಮ ಕಟ್ಲೆ ಅವನ ಇರ್ಮೂರು ನಮ್ಮ ಇರ್ಮೂರ್ದ ನೆಟ್ಟು ಅಮಾರ್ ಹತ್ತನ ಉಂತೇರು ದುಂಬುರ್ದೆ ದುಂಬು ದುಂಬುರ್ದೆ ಉಂತುದೇರು ಇತ್ತ ಎನ್ನ ಅಜ್ಜಿಯರ್ನಕಲು ಅಮಾರೆ ಆಕಳು ದುಂಬ ಅನಾದಿಲ ಕುಂತು ಹೋಯ್ತು ನಾಕಲು ನೆಲ್ಲೆ ಕೋಟಿ ಪೂಜಾರಿ ಚೆನ್ನೈ ಪೂಜಾರಿ ಬಂಡ ಭಾರಿ ಉದಾರ್ದಾಕಲು ಉದಾರ್ದಾಕಲು ಅಂಚನೆ ಎನ್ನ ಅಜ್ಜಿದಕ ಕಂಡನೆ ಅಲ್ಲಿ ಇತ್ತೀರ ಜನ ಒಗ್ಗದಕಲು ಅಕಿರ್ಲ ಅಮಾರ್ ಅಂಚ ಎಂಕಲ ಈ ನೆಟ್ಟ ಆ ವಂಶ ಒಂಜಿ ದೈವಾರಾಧನೆದ ದರ್ಶನದ ವಂಶೋಡಿ ಎಂಕ್ಲು ಬೈದಿನಕಲು ಎಂಕ್ಲೆ ಅಂಚ ಅದು ಬೈದ್ಯರ್ಲು ಎಂಕ್ಲು ದತ್ತೊಂಡರೆ ಎಂಕ್ಲೆ ಅನುಗ್ರಹ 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 ಅವು ಮಾತ್ರ ತಿಕ್ಕುಜಿ ಅಂಚಿನ ಭಾಗ್ಯ ಎಂಕ್ಲೆಗ್ ಎಣ್ಣೆ ಎಂಕ್ಲೆ ಬಾರಿ ಬೇಜಾರು ಇತ್ತು ನಾನು ಎಂಕ್ಲೆಗ್ ಎಂಕ್ಲನ ಆ ಲೈಫ್ ಒಂಜಿ ಸ್ಟೈಲ್ ಚೇಂಜ್ ಆಪುಂಡಲೆ ಇತ್ತೆ ಪೋಂಡ್ಲ ಎಂಕ್ ಒಂಚೂರು ಮುಂಡುಡೆ ಬೋರ್ಡ್ ಆಪುಂಡು ಮತ್ತೆ white and white board ಆಪುಂಡು ಬೊಕ್ಕ ಆ ಕತ್ಲೆ ಬರೋಂಡು ಆಯ್ನ ಪೂರ ಆಯ್ನಾತ್ ಮನ್ಪು ಎಂಕ್ಲು ಬೊಕ್ಕ ಎಂಕ್ಲೆಗ್ ಏ ತಾಪನಾತ್ ಮನ್ಪುನು ಪೂರ ಮನ್ಪರ ಎಂಕ್ಲೆ ಆಪುಜಿ ಸಾಧ್ಯಜಿ ಇತ್ತದ ಕಾಲಘಟ್ಟಡು ಅಂದ್ ಕಾಲಕ್ಕೆ ತಕ್ಕಂದಿನ ವ್ಯವಸ್ಥೆಲು ಅವೇ ಕಾಪುನಂಚಿನ ರೀತಿ ನೀತಿ ನಮ್ಮ ಬದುಕೊಡ ಆಪುಂಡು. ನನ್ನ ವಿಶೇಷವಾದ ಕೋಟಿ ಚೆನ್ನೇರು ಅದೇ ನಮ್ಮ ಇತ್ತೆ ಏರ್ ಬೈದೇರ್ಲಿಂದ ಪನ್ಪ ಬೈದೇರ್ಲನೇಟ್ ಕಟ್ಟುನ ಅಕ್ಲು ಇಪ್ಪೇರು ಅದೇ ಇಂದು ವಾ ಸಮಾಜದ ಅಕ್ಲು ಕಟ್ಟುವೇರು ಬೊಕ ಅಕ್ಲೆಗ್ ದಾದಾಂಡಲ ವಿಶೇಷವಾದ ಕಟ್ಟುಪಾಡು ಉಂಡ ನೆತ್ತ ಬಗೆಟ್ ಇತ್ತ ಎಂಚ ಪಂಡ ನೆಟ್ಟು ಪರವ ಸಮುದಾಯ ಪ್ರತ್ಯೇಕವಾದ ಪರವ ಸಮುದಾಯಕ್ಕಲೇ ಒಂದು 98% ನೆಕ್ ದೈವ ಚಾಕ್ರಿ ಮಕ್ಕಳು ಕೆಲವು ಗರಡಿ ಒಂಜಿ ಸ್ಪೆಷಲ್ ಪಂಡ ಬಹುಶಃ ಬುಡ್ನಾರ್ ತೋಜಿನ ಬುಡ್ನಾರ್ ಉಡುಪಿ ಸೈಡ್ ಬುಕ್ಕ ಮೂರಡಿಡಂಬೂರು ಗರಡಿ ಐಟ್ ಆದಿ ಪೋಡ ಗರಡಿ ತೋಜಿಂಗ್ ಗೊತ್ತು ಜೈ ನೆನಪಿಜ್ಜಿ ಐಟ್ ಪಂಬದ ಸಮುದಾಯ ಕಟ್ಟದೇರು ಅವು ಅವು ಎಂಚ ಪಂಡದಲೇ ನಮ್ಮ ಈ ಸೈಡ್ ಒಂಜೇ ನೇಮ ಅಲ್ಪ ಮೂಜಿ ನೇ ಒಂಜಿ ನೇಮ ರಡ್ಡು ಕೋಲ ಆಪುಂಡು ಅಲ್ಪ ಒಂಜಿ ನಮ್ಮ ಕಾಲಾದಿದ ನೇಮ ಆಪುಂಡು ಬುಕ್ಕೊಂಜಿ ಕುಡಿದಿಂಗೋಲ್ದ ನೇಮ ಅಂದ್ ಬುಕ್ಕೊಂಜಿ ಸೋನ ಒಂಜಿ ಕೋಲ ಆಪುಂಡು ಅಲ್ಪ ಐನ ಜವಣಿರ ಕೋಲ ಅಂತ ಮನ್ಪೇರು ಅಲ್ಪ ರಡ್ಡು ಜನ ಕಟ್ಟುಂಡು ಐಕ್ ಐಕ್ ಕೆಲವು ಕಡೆ ಅಂಗನ ಜಪ್ಪಿ ಕೆಲವು ಅಂಗನ ಜಪ್ಪಿ ಗಡಿದಲ್ಲ ಐಡಿ ಒಂಜಿ 6 ಗಂಟೆಗೆ ಶುರುವಾಂಡ ಬೈಯಾಗ ಎಲ್ಲ ಮಂಡ ಮುಗಿದಾಂಡ ಐನು ಕೆಲವು ನಮ್ಮ ಪಂಬ ಸಮುದಾಯ ಕಟ್ಟುವೇರು ಅವಿಂಚ ಅಕ್ಕಲು ಸುತ್ತ ಇತ್ತರ ಒಂಚಿ ವಿಚಿತ್ತೂರು ಬೇತನೆ ಇಪ್ಪು ಒಂಜಿ ಬೊಲ್ದುಕುಂಟು ಜಾಸ್ತಿ ಅಕ್ಲು ಉಪಯೋಗ ಮಾಡ್ಕೊಂಡು ನೆಕ್ಕೆ ನಮ್ಮ ಕೆಂಪು ಜಾಸ್ತಿ ಉಪಯೋಗ ಅಂತಂಡ ಅಕ್ಲು ಬೊಲ್ದುಕುಂಟು ಅಂಚದು ಖಾಲಿ ರಡ್ಡು ಸಮುದಾಯ ಕಟ್ಟುವೇರು ದಯವಂಡ ಪರವ ಸಮುದಾಯ ಮಾತ್ರ ಪಂಡ ನಮ್ಮ ಟಾಪು ಪಂಬ ಸಮುದಾಯದಕ್ಕಲ ನೆಟ್ಟು ನೇಮೋಡು ಉಳ್ಳೇರು ಹಾಂ ಸೇವೆ ಮನ್ಪಿರ ಅಕ್ಲ ಅಂಚ ಅಕ್ಲೆಗ್ ಕಟ್ಲೆಂಚ ಪಂಡ ಅಂಚನೆ ದಯಪಂಡ ಇತ್ತ ನಮ್ಮ ತೂಂಡ ಈ ಬೈದ್ಯರ್ಲೆಮ ಕಟ್ಟೆಡು ಭಾರಿ ಹುಷಾರು ಪಂಡ ನಮ್ಮ ಇಂಚಿದಾಗಲಿ ಬೆದ್ದದಾಗಲು ನಮ್ಮ ಬಾಬು ಪರವೇರು ಆರ್ನ ಒಂಜಿ ಫ್ಯಾಮಿಲಿ ಇತ್ತೆ ನಮ್ಮ ಎನ್ಮೂಡು ಕಟ್ಟಿರ್ತಲೆ ಅವು ಅಕ್ಲ ಜೋಕ್ಲು ಪೂರ ಅಕ್ಲ ಮೆಗ್ಗಿ ಪಲಯ ಜೋಕ್ಲು ಪೂರ ಅಕ್ಲು ಭಾರಿ ಐಟು ಹುಷಾರು ಬಾಬು ಪರವೇರ್ನ ಅಕ್ಲು ಅಕ್ಲ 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 ಮೆಗ್ಗಿ ಪಲಯ ಜೋಕ್ಲು ಇತ್ತೆ ಮತ್ತು ಅಕ್ಲು ಏರ್ಲೆಜ್ಜೇರು ದುಮ್ದಕ್ಲು ಅಂಚನೆ ಉಡುಪಿ ಸೈಡ್ ನಮ್ಮ ಕಾರಣ ಉಗ್ಗಪ್ಪ ಕೆರುವಾಶ ಉಗ್ಗಪ್ಪ ಪರವೇರು ಆರು ಭಾರಿ ಫೇಮಸ್ ಐದು ಬುಕ್ಕ ಅಂಚೆ ಉಡುಪಿ ಸೈಡ್ ಜಯ ಪರವೇರು ತೋಜುನಕ್ಲು ಅಕ್ಲು ಉಳ್ಳೇರು ಬುಕ್ಕ ನಮ್ಮ ಇಂಚಿಗೆ ಪೋಂಡ ಶೇಖರ ಪರವೇರು ಅಂಚೆ ಉಳ್ಳೇರು ನಮ್ಮ ಕಾರ್ಲ ಬೆದ್ರ ಸೈಡ್ ಶೇಖರ ಪರವೇರು ಅಂಡ ಮುಕ್ಕುಲ್ನ ಪೂರ ಐಕೊಂಜಿ ಪ್ರತ್ಯೇಕವಾದ ಅಕ್ಲು ಉಳ್ಳೇರು ನಮ್ಮ ಇಂಚಿ ವರ್ತದಲ್ಲಿ ನೇರಂಗಿ ಅಕ್ಲು ಉಳ್ಳೇರು ಅಕ್ಲ ಒಂಜಿ ಸಮುದಾಯ ಉಳ್ಳೇರು ಆರು ನಮ್ಮ ಜಿಲಂಪಾಡಿದ ಅಕ್ಲು ಉಳ್ಳೇರು ನಮ್ಮ Ramu ಪರವೆ ತೋಜುಂಡು ಆರ್ನ ಒಂಜಿ ಕುಟುಂಬ ಉಳ್ಳೇರಿತ್ತ ಅಕ್ಲ ಉಕ್ರ ಪರವೆ ಅಕ್ಲಪುರ ಅಕಲ್ನ ಒಂಜಿ ಉಂದು ಅಂಡ ಪ್ರತ್ಯೇಕವಾದ ಅಕ್ಲ ಕಟ್ಲೆ ಗೊತ್ತಿಪ್ಪೊಡ್ತಲೆ ಒಂಜಿ ಬೀರ ನೆಟ್ ಪ್ರತ್ಯೇಕವಾದ ಇಂಚ ನೆಟ್ ಏತೋ ಸಂಧಿ ಬೀರ ಮನೆ ಪಳೆಯುಂಡು ಬೈದ್ಯನ ಒಂದು ಬುದ್ಧಿಯಂಜ ಇಪ್ಪೊಡು ಬೊಕ್ಕ ದೇಬೈದಿನ ನಡೆ ಪನೋಡು ಪಟ್ಟ ಜಪ್ಪೋಡು ನೆಟ್ ಮಸ್ತ್ ಕ್ರಮ ಮಾಡೋದಲ್ಲ ಅಂಚಾದ ಐನ್ ತಿರಿನ ಮಾತ್ರ ಕಟ್ಟುಜೇರೇನು ಐನ ಮಾತ್ರ ಕಟ್ಟು ಬುಕ್ಕ ಎಂಚ ಬಂಡ ಪ್ರತ್ಯೇಕವಾದ ಎಂಚ ಬಂಡ ದಾದನ ಒಂಜಿ ಆ ಕಾಲ ದೋಷ ದಿಪ್ಪೊಡು ಬೈದ್ಯಲೆ ಕಟ್ಟಲು ಸಂಬಳ ಚೂರು ಕಮ್ಮಿ ಅವು ದಾಯ ಗೊತ್ತು ಜಂಕ್ ಹಿನಿ ಮುಟ್ಟಲ್ಲ ಎಂಕ್ ಬೈದ್ಯ ಚಕ್ರದಕ್ಕೆಲ್ಲ ಅಂಚೆನೆ ಪಾರವೇರ ಸಮುದಾಯದಕ್ಕೆಲ್ಲ ಅಂಚೆ ಚಕ್ರಿ ಮಸ್ತ್ ಐಕ್ ಆಯ್ತು ಮಸ್ತ್ ಕಮ್ಮಿ ಕೊರ್ಪುನು ಆಯ್ತು ಇತ್ತ ಬೇತ ದೈವಲ್ ತೂಂಡ ಅವನ ಒಂದು ಚರ್ಚೆ ಪೂಜೆ ಪೂಜೆ ಪಂಡ ಇತ್ತ ಇಂಕ್ಲೆ ಎಂಚ ಪಂಡ ಇಂಕ್ಲೆ ದುಂಬಿ ಆತನ ಇಂಕ್ಲೆ ಇತ್ತ ಇಂಕ್ಲೆ ಕಟ್ಟಿನೆ ನೇಮೋಡಿ ಇಂಕ್ಲೆ ಬೈದ್ಯರು ನುಡಿ ಪಂಡ ಎಂಚ ಪಂಡ ಓಲೇ ಓ ಪಂಡ 1 ರೂಪಾಯಿ ಕಿನಿರ ಬಳ್ಳಿ ಅక్కడ ಕೊರ್ನೇನು ಕಣ್ಣು ಹೊತ್ತು ಬರಡು ಅಂಚ ಕೊರ್ನೆ ಪತ ಬತ್ತದಿಲ್ಲ ಬತ್ತಿ ಬಿಕ್ಕಲ್ಲ ಆಯ್ ಕಮ್ಮಿ ಕೊರಿಯದು ಪಂಡಿನ ಬಲ್ಲಿ ಪಂಡಿನ ಬಲ್ಲಿ ದೊತ್ತೋನಕ ಗೊತ್ತೊಂದಾನೆ ಬತ್ತಿ ಬಿಕ್ಕಲ್ಲ ಆಯ್ ಕಮ್ಮಿ ಕೊರಿಯ ಮಾರ್ಯ ಅಲ್ಲಿ ದಯಪಂಡ ಒಂದು ಪ್ರಸಾದ ಇಂಗ್ಲೆ ದಯಪಂಡ ಒಂದು ಬೈದ ಚಕ್ರಿ ಪನ್ಪುನ ಭಾರಿ ಒಂಜಿ ಪವಿತ್ರ ಚಕ್ರಿ ಇಲ್ಲ ತಿಕ್ಕುಜಿ ಬೈದ್ಯನ ದೈವ ಚಕ್ರಿ ಊರ ಭಾರಿ ಪವಿತ್ರ ಚಕ್ರಿ ಅಂಚೆ ಇಪ್ಪುನ ಎಂಕಲ್ ದುಡ್ಡು ದಾಸೆ ಪಾರಬಲ್ಲಿ ದಾದ ಕೊರ್ಪೇರ ಐನು ಕಣ್ಣು ಗೊತ್ತು ಪತ್ತ ಬರಡು ಎಂಕಲ್ ದಯಪಂಡ ಅವು ಬೈದ್ಯ ಪೈರಂಡು ನಿಕ್ಲೆಗ್ ಮುಕ್ಕಾಲು ಪಣ ಕೊರಿಯಂಡ ಈಗ ಕಾಲು ಸೇಸದ ಎಂಕಲ್ ಐನು ನಿಕ್ಲೆ ಬೋಡಾತಿಲಿ ಮಂತ್ ಕೊರ್ಪ ಎಂಕಲ್ ಅರ್ಥ ಅದೇ ಅಂಚಾದಿ ಪುಣ್ಯ ಇನ್ನು ಆಸೆ ಪಡೆಯ ಬಲ್ಲೆ ಕೊರ್ಪೇರು ಬೈದ್ಯರು ದಯಪಂಡ ಬೈದ್ಯ ನಮ್ಮ ಇಂಚ ಅಮ್ಮಣ್ಣ ನಂಗೆ ಕೊಂಚ ಆರೋಗ್ಯ ಇಟ್ಟ ಕೊಡೋ ನಾವು ತೂಪಿ ನಮ್ಮ ಅದೇ ಅಂಚೆ ಇಪ್ಪುನಾಗ ಅಂಚ ಬೈದ್ಯ ಚಕ್ರಗಳ ಅಂಚನೆ ಅಕ್ಲೆ ಅಂಚನೆ ಅಕ್ಲೆ ಮಸ್ತ್ ಅಕ್ಲೆ ಅಕ್ಲೆ ಕಟ್ಟುಪಾಡುಂಡು ಪರವ ಸಮುದಾಯಗಳ ಇಂಚ ಕಟ್ಟೋಡು ಐಕ್ ವಾರಿತ್ಯ ವ್ಯವಸ್ಥೆ ಉಂಡು ಐಕ್ ಐಕ್ ಚುಲೆ ನೆಟ್ಟು ಚೆಂಡದ ಬುಳ್ಳಿಂದುಂಡು ನೆಟ್ಟು ಪ್ರಧಾನವಾದ ಬೈದ್ಯರ್ಲೆ ಮಾಡ ಅಕ್ಲೆಗ್ ಕಟ್ಟನಕ್ಲೆ ಚೆಂಡದ ಬುಳ್ಳಿ ಅಂತ ದಯಪಂಡ ಒಂದು ಚಪ್ಪರೊಂಬೊಂಜಿ ಕಟ್ಟೋಡ ಅವು ಆ ಸುಲಭ ಕಟ್ಟಿಲ್ಲ ಆಪುಜಿ ಐಕ್ ವ್ಯವಸ್ಥೆ ಉಂಡು ಆತ ಐಕೊಂಜಿ ಸಂಪ್ರದಾಯ ಉಂಡು ಆತ ರೀತಿ ರೀತಿ ನಿಯಮ ಉಂಡು ಐಕ್ ಆಚಾರ ಉಂಡು ವಿಚಾರ ಉಂಡು ದಯಪಂಡ ಶುದ್ಧಾಚಾರ ಮಸ್ತ್ ಅಕ್ಲೆಗ್ ಒಂದು ಚಪ್ಪರೊಂಬು ತೈಟ್ ಉಂತುರು ಬಂದಾಂಡ ಆ ಚೆಂಡು ಗಟ್ಟಿ ಬೋಡು ಆ ಚೆಂಡು ಸೈಜ್ ಜಂದೆ ಕಟ್ಟಿಯನ್ನು ಚಪ್ಪರೊಂಬು ತಿರ್ತಿಪ್ಪು ಅಂಚಾದಿಪ್ಪುನಾಗ ಅಕ್ಲೆಗ್ ಆ ಐಟ್ ನಿಷ್ಠ ನಿಯಮ ಮಸ್ತ್ ಉಂಡು ಅಕ್ಲೆಗ್ ತುದಿಪ್ಪರ್ ಒಂಜಿ ನಮ್ಮ ಮಾಲಾಡಿ ಸೀನ ಪರವೀರ್ ಒಂಜಿ ನೆಟ್ಟು ಚೆನ್ನಾಗಿ ಕುಳಿದಿಪ್ಪ ಮಾರಿಗೆ ಮಸ್ತ್ ದುಃಖ ಬರ್ತುಂಡು ಬೈದ್ಯರ್ನ ದೈ ಬೈದ್ಯ ಬಗ್ಗೆ ದಯಪಂಡ ಭಾವನಾತ್ಮಕವಾದ ಅಕ್ಲು ಐಕ್ ಉಗ್ಗು ಗೊತ್ತಿರ ಇದು ನಮ್ಮ ಪಾತ್ರೆ ಇದ್ದೆ ಪಂಡ ಕೇರುವಾಶದ ಅಂಚಿನ ನಮ್ಮ ಉಗ್ಗಪಾರ ಇರೋದಿಲ್ಲ ಭಾರಿ ಅಕ್ಲು ಹುಷಾರಾಯ್ತು ನೇಮೋಡು ಅಕ್ಲನ ನುಡಿ ಕಟ್ಟಿ ಪೂರ ಸುಣ್ಣದ ಬುಟ್ಟಿ ಇತ್ತ ಎಂಕ್ಲ ನಮ್ಮ ಬೈದ್ಯ ಚಕ್ರಿಡ್ ಕೋಟಿ ಪೂಜೆ ಉಳ್ಳೇರು ನಮ್ಮ ಕಂಕಣ ಗಾಡಿ ಕಟ್ಟು ಐಟ್ ಮಾನಿಸಿ ಮನ್ಪುತ್ತಲೆ ದಶವಂತುವೇರು ಆ ಸೂಡದ ಪೂಜಾರು ಆ ನುಡಿ ಕಟ್ಟುಕೊಂಡ ಸುಣ್ಣದ ಬುಟ್ಟಿ ಅಲ್ಲಿ ಏಲ ಕ್ವಶನ್ ಅನ್ಪರೆ ಅಂಚ ಅಂಚ ಅಕ್ಲ ಕಟ್ಲನ ರೀತಿ ನೀತಿ ನಿಯಮ ಅಕಡೆ ಉಂಡು ಅಕಡೆ ದಯಪಂಡ ಮಸ್ತ್ ನಿಯಮ ನಿಷ್ಠೆ ಉಳ್ಳೇರು ಯಾನ್ ತುಯ್ಲೆಕಡೆ ಮಾತ ಸಮುದಾಯ ಪರವ ಸಮುದಾಯಗಳು ಬೈದ್ಯ ಕಟ್ನಕಲು ಮಸ್ತ್ ನಿಷ್ಠೆ ಉಳ್ಳೇರು ದಯಪಂಡ ಅಕ್ಲಿಗೆ ಆ ಬೈದ್ಯಲ ಒಲಿಯೂರು ಬಂದಾಣ ಅಕ್ಲ ನಿಷ್ಠೆ ಬಿಡತ್ತೆ ಇಜನ ಇಜ್ಜಿ ಒಂಜಿ ದಯಪಂಡ ಅಕ್ಲ ನುಡಿ ಕಟ್ಟು ಪಲಿ ಪೋಡ್ದಲೆ ಆ ಜಾಗದ ಸತ್ಯ ಬೋಡು ಅಕ್ಲ ಧರ್ಮಲ ಇಪ್ಪೊಡ್ದಲೆ ಇನ್ನು ನುಡಿ ಕಟ್ಟು ದಾಯ ಪಲಿಪು ಮಂಡ ಅಕ್ಲ ಧರ್ಮ ನಿಷ್ಠೆ ಅಂಚು ಆ ನಿಷ್ಠೆ ಇತ್ನಿರ್ದಾದೀನಿ ಆ ನುಡಿ ಪಲಿಪು ನೀನಿ ಅಂಚಾದ ಅಕ್ಲಡ ಆ ನಿಯಮ ನಿಷ್ಠೆ ಸುಮಾರು ಉಂಟು ದಯಪಂಡ ಅಕ್ಲೆಲ್ಲ ಕೆಲವು ಕಟ್ಟಿತೆ ಅಕ್ಲೆಲ್ಲ ನಮ್ಮ ಹಳದಂಗಡಿ ಸೇರಿದ ಅಕ್ಲೆ ಪೂರ ಅರಸು ಪಟ್ಟಿ ಆಪಣ ಪೂರ ಅಕ್ಲೆ ಬುಕ್ ಅಕ್ಲೆ ಎಂಕ್ಲೆ ಎಂಕ್ಲೆ ಕಡೆ ಕ್ರಮ ಅಕ್ಲೆ ಅಕ್ಲೆ ಸುಳ್ಳ ಕಡೆ ಜಪ್ಪರ ಬಲ್ಲಿ ಆಮೇಲೆ ಕರ ಸುನಿಯ ಬಲ್ಲಿ ಇಂದು ಪೂರ ಕ್ರಮ ಉಂಡು ಅಕ್ಲೆ ಕಾರ್ಗ್ ಇಂದು ಉಂಗಿಲೆ ಮಾಡುವ ಅಕ್ಲೆ ಗೊತ್ತಾಯರೆ ಇತ್ತೆ ಇಂಚ ಪಂಡ ಇಂಕ್ಲು ಇಡ್ತಲೆ ಕೈಕ್ ಬಾಲೆ ಪಾಡುವ ಎಂಕ್ಲು ಅತ್ತ ಅನ್ನತೆ ಈ ಕೈಕ್ ದಾಯ ಬಾಲೆ ಪಾಡು ಪಂಡ ಎಂಗ್ಲು ಪ್ರತ್ಯೇಕ ತೋಜಿಯಾರ ಎಂಗ್ಲೆ ಬಾಲೆ ಬುಕ್ಕ ಸರಪುಳಿ ಸರಪುಳಿ ಪಂಡ ಅವು ನಮ್ಮ ಗಡಿ ಪತ್ತನೆ ಪಾಡುನು ಬಾಲೆ ನೆಟ್ಟು ಬಲಿತ್ಲ ಅಂಚನೆ ಐಟ್ ಒಂಜಿ ರಡ್ಡು ನಮ್ಮದ ಬಾಲೆ ಉಂಟು ಒಂಜಿ ಕೀಲು ಬತ್ನ ಬಲೆ ಉಂಡು ಬುಕ್ಕ ರೌಂಡ್ ಕೀಲಿ ಜನ ಬಲೆ ನಮ್ಮನ ಉಂಡು ಆ ಕೀಲಿ ಜನ ಬಲೆಟ್ ಐನು ಕೀಲಿ ಇತ್ತಿನ ಬಲೆನು ದೈವ ಚಕ್ರದತ್ತನಾಯ ಬುಕ್ಕೋರಿ ಪಾಡಿರಿಜ್ಜಿ ಈಗ ಕೀಲಿ ಜನ ಬಲೆ ಏಲ ಪಾಡಲಿ ದಯಪಂಡ ಅಂದು ತುಲೆ ಇಂದು ಪ್ರತ್ಯೇಕ ಗೊತ್ತಾಯರಣಿ ಕೀಲುದಾಯಿ ಪುಣೆರೆಗೆ ಪಾಡ್ಯಾರೆ ಬಲೆ ಬಲೆ ಅತ್ತೆ ಬಲೆ ನಮ್ಮ ಕೈಟ್ಟು ನಮ್ಮ ನುರ್ಕಾಯರೆ ಇಜ್ಜೈನ್ ಐನು ಕೈ ಕೈಕ್ ಬಲೆನು ಪಾಡ್ನು ಐಟ್ ಬಲೆ ಪಾಡಲು ಒಂಜಿ ಕ್ರಮ ಉಂಡು ಐಟ್ ನಮ್ಮನ್ ಸೈಡ್ ಎಂಕ್ಲು ಬಲೆ ಪೂರ ಬುಕ್ಕ ಪಾಡುವೆರು ಏರು ಎಂಕ್ಲೆಡ್ ಬೈದ ಚಕ್ರಿ ಮಕ್ಕಳು ಅಕ್ಲು ಬತ್ತ ಎಂಕ್ಲು ಬಲೆ ಪಾಡುನು ಅಲ್ಪ ಉಡುಪಿ ಸೈಡ್ ಅಂಚಾತ್ ಕಟ್ಟಿನ ಒಂದಿಟ್ಟು ದರ್ಶನಡಿ ಬೈದ್ಯರ್ಲಿ ಬಲೆ ಪಾಡೋ ಕ್ರಮ ಉಂಡು ಅಂಚೆ ಮುಂಚೆ ಕಟ್ಟು ಕ್ರಮ ಅಂಚಿನ ಕ್ರಮ ಉಂಟು ಉಂಟು ಆ ರೀತಿದ ಉಂಟು ಅಂಡ ನೆಟ್ಟು ಈರೆಗ್ ಏರ್ ದರ್ಶನ ಮುಂತು ಬೇ ಆಗ ಈ ಬಲ ಇಪ್ಪುಂಡು ಮುತ್ತೇಶಿನ ಅರ್ಥ ಗೊತ್ತಾರೆ ದೈವದ ಮುತ್ತೇಶಿ ಅಂಡ ದೈವ ಈ ಬಲ ಇತ್ತನ ಮುತ್ತೇಶಿ ಅಂಕಲ್ ಅಂಚ ಇಪ್ಪುಣ ಗೊತ್ತಾ ಮುತ್ತೇಶಿ ಇಂಕ್ಲೆ ಮುತ್ತೇಶಿದ ಇಂಕ್ಲೆ ಇತರ ಪೊನ್ನಾಗ ಕುಂಕುಮ ಮುತ್ತೇಶಿಲೆ ಇಂಕ್ಲೆ ಮುತ್ತೇಶಿ ಬಂಡ ಈ ಬಲೆ ಅಂಚಾದ ಇಪ್ಪುನಾಗ ಈ ಬಳ್ಳ ಅಂಚನೆ ಬೇತೇಲ ಪಾಡರಿಜ್ಜ ಅಂಚ ಇತ್ತ ನಮ್ಮ ಪಂಡತ ಕೀಲಿ ಜನ ಬಲೆ ಪಾಡಲಿ ಆ ಬಲೆಕ್ಕಲ ಮಸ್ತ್ ಅರ್ಥ ಉಂಟು ಎಂಕ್ಲೆಗೆ ಈ ಬಲೆ ಎಂಕ್ಲ ಅಜ್ಜಿಯರ್ನಕಲ ಅರ್ಥ ಆಯ್ತೆ ಎನ್ನ ಅಜ್ಜಿಯರ್ನಕಲ ಎನ್ನ ಕೋಟೆ ಅಜ್ಜಿಯನ ಬಲೆ ಎಂಕಾಂಡು ಚೆನ್ನೈ ಅಜ್ಜಿಯನ ಬಲೆ ಎಂಕಲ್ನ ಮೆಗ್ಗಿ ಉಂಟುನಾರಿಗೆ ಆನೆ ಆರೆಗಾಂಡು ಇಂದು ಬಲೆ ಎಂಚ ಮನೆಗೆ ಪಾಲಿಶ್ ಮನ್ಪುಲಿ ಎಂಕ್ಲೆ ಏತಲ ಒಂಜಿ ವೇಳೆ ಕಟ್ಟಡಿತ್ತಿನ ಹೊಸ ಮನ್ಪೊಳಿ ಇಜನ್ ಅವೇ ಬಲೆಣ್ಣು ಆಯ್ನಾತ ಇನ್ನೇ ಪಾಡ್ನು ಪಾಲಿಶ್ ಅಂತೆ ಪಾಡ್ನು. ಈ ಕೀಲುಂಡು ದಾಯ ಬಂಡ ಕೀಲು ಬಾರಿ ಪ್ರಧಾನ. ಎಂಚಿನ ಪಂಡ ತುಲೆ ಈ ಸೈತಿನ ಅಪ್ಪಗ ಒಂಜಿ ಕ್ರಮ ಉಂಡುಲೆ ಸೈತಿನ ಬಾಯಿಗೆ ಬಂಗಾರ ಪಾಡು ಅಂಚ ಐಟ್ ಇಂಚ ನಮ್ಮ ನಮ್ಮ ಈ ಜೀವನ ಎಂಚ ಪಂಡ ಬುಡೈತಿನ ಮುಂಕುತ್ತಿಯ ತೈಲೆ ತುಂಡು ಬಂಗಾರ ಇತ್ತು ನಾಗರಿಕ ಪಾಡ್ಬೇಕು. ಎಂಕ್ಲಿಡ್ ಎಂಚ ಪಂಡ ಎಂಕ್ಲಿಗೆ ಪಂಡ ಎಂಕ್ಲಿಗೆ ದೈವ ದೈವಳೆ ಪೂರ ಎಂಕ್ಲಿಗೆ ಅಂಜಾಗಿ ಪುಣ ಎಂಕ್ ಚಕ್ರದ ಉಂಡು ಐನ ಈ ಕೀಲಿನ ಎಂಕ್ಲ ನಾಡಿಗೆ ಪಾಡು ನೆತ್ತ ಕೀಲುನೆ. ಬಲೆ ಪಾಡುವೆರ್ ಐತ ಕೀಲಿನ ನಾಗರಿಕ ಪಾಡ್ನು. ಅಂಚದಿ ಈ ಕೀಲು ಹೊಸತ್ತೆ ಪ್ರತಿ ಊರಿನ ಕೈನ ಬಂದ ಈ ಕೀಲು ಅತ್ತಲೆ ಈ ಕೀಲು ಹೊಸತ್ತೆ ಮಾತ್ರೆಗಳ ಈ ಬಲ್ಲೆ ಪರತ್ತೆ ಅಂಚಾದ ಈ ಕೀ ಎಂಕ್ಲೆಗ್ ಅಡಿಕ್ ನಾಗರಿಕ ಪಾಡ್ನ ಈ ನೆನ್ನು ಒಯ್ ನಾವು ನೆನ್ನ ಒಂಜಿ ಕೀಲು ಹೋಗಿ ಬಾಯಿಗೆ ಪಾಡ್ನು ಕೈ ಪುದ ತಿರ್ಗಾನೆ ಅಂದು ತಿರ್ಗಾನೆ ಅಂದು ಐನ್ ನಂಗೆ ಪಾಡ್ನ ಕೆಲವು ಸಿರಿ ಎಣ್ಣೆ ಅನ್ಪರೇಕ್ ಅಂಚ ಇಂಚಿನ ಒಂದು ಕ್ರಮ ಈ ಬಲೆತ್ತ ವಿಷಯ ಇಪ್ಪುಂಡು ಅಂಚ.